ಮಾತೆರೆಗ್ಲ ನಮಸ್ಕಾರ. ಅಂತರ್ಜಾಲದ ಕೊಂಡಿ ಒತ್ತೊಂದು ಗೇನದ ಕಂಡಿ ನಿಲ್ಕೊಂಡು ಇನಿತ ವೆಬಿನಾರ್ ಪನ್ಪಿ ತುಲಿಪು ಕೂಟಗ್ ಕೈ ಸೇರೊಂದು ಪುನಃ ಬಿನ್ನೇರು ಗಣ್ಯರು ಗುರು ಹಿರಿಯರನ್ನು ಅರ್ತಿಪಿರ್ತಿಡ್ ಎದುಕೊನೊಂದುಲ್ಲೆ. ಮಂಗಳೂರು ವಿವಿ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಒಟ್ಟು ಸೇರಿಗೆಡ್ ಅಟನೆ ಆದು ಪುನಃ ಗೇನ ಪೊಲಬುದ ಪರಪು ಎಗ್ಗೆ ಸ್ವಲ್ಪ ತೇಲೆಕ್ ನಮ್ಮ ಮಾತ ಮೂಲು ಕೈ ಸೇರೊಂದ. ಇನಿತ ವಿಷಯ ಜಾಗೆದ ಪುದರುಲು ತಿರ್ಲು ಪೊರ್ಲು. ಈ ಬಗೆಟ್ ಗೇನದ ಪೊಲಬು ಕೊರಿಯರೆ ನಮ್ಮೊಟ್ಟು ಗುಲ್ಲೇರು ಶ್ರೀಮತಿ ಪ್ರಶಾಂತಿ ಶೆಟ್ಟಿ ಇರುವೈಲು ಮಲ್ಲ ಬಿನ್ನೆರಾಯ್ನ ಶ್ರೀ ನರೇಂದ್ರ ರೈ ಎಂಬಿ ಮಾನಾದಿಗೆದ ಬಿನ್ನೇರು ಶ್ರೀ ಕೆ ಪ್ರಮೋದ್ ಕುಮಾರ್ ರೈ ಮುಕ್ಲೇನು ಮಾತೆರೆನ್ಲ ಸಭೆತ ಪರವಾದ ಮೋಕೆಡ್ ಎದುಕೊನೊಂದುಲ್ಲೆ. ಈ ನಮ್ಮ ವೆಬಿನಾರ್ದ ಗುರ್ಕಾರ್ಮೆನ್ ವಯಸ್ಸೊಂದಿನ ಸನ್ಮಾನ್ಯ ಶ್ರೀ ಎ.ಸಿ. ಭಂಡಾರಿ ಮೇರೆಗ ಕಾರಣಾಂತರಡು ನಮ್ಮ ವೆಬಿನಾರ್ ಕೂಟಗ ಸೇರರ ಆವಂದಿನೆಟ್ಟು ನಮ್ಮ ಕಾಲೇಜಿದ ಪ್ರಾಂಶುಪಾಲೆ ನಮ್ಮ ಮೋಕೆದ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್ ಇನ್ನಿತ ಗುರ್ಕಾರ್ಮೆದ ಮನೆಟ್ ಕುಲ್ಲುಡು ಪಂದ್ ಭಿನ್ನೈತೊಂದುಲ್ಲೆ. ಅಂಚೆನೆ ಅರೆಗ್ ಮಾತಿರ್ನಲ ಪರವಾದ ಮೋಕೆಡ್ ಎದುಕೊನೊಂದುಲ್ಲೆ. ಇನಿತ ವಿಷಯ ಜಾಗೆದ ಪುದರುಲು ತಿರ್ಲು ಪೊರ್ಲು. ಈ ಬಗೆಟ್ ಗೇನ ಪರಿಪುದ ತೆಲಿ ಒಸರನ್ ಎರ್ಕಾದ್ ಕೊರಿಯರೆ ಉಲ್ಲೇರು ಶ್ರೀಮತಿ ಪ್ರಶಾಂತಿ ಶೆಟ್ಟಿ ಇರುವೈಲು ಮೆರೆನ ಹೊಲಬು ತುಳು ಎಮ್ಮೆ ವಿದ್ಯಾರ್ಥಿ ಲಾಯ್ನ ನಮಕ್ ಮಾತೆರೆಗ್ಲ ಇತ್ತಂಡಲ ಸಭೆತ ಮರ್ಯಾದಿಗ್ ಬೋಡಾದ್ ಕೂಡ ಒರ ತೆರಿಯಂದಿನಕ್ಲೆಗ್ ತೆರಿಪಾವೆರೆ ಬೋಡಾದ್ ಪನೊಂದುಲ್ಲೆ. ಮನಃಶಾಸ್ತ್ರಡ್ ಪದವಿನ ಪಡೆದು ಪತ್ರಿಕೋದ್ಯಮನ್ಲಾ ಕಲ್ತೊಂದು ಹೊಸ ದಿಗಂತ ಪತ್ರಿಕೆಡ್ 5 ವರ್ಷ ಉಪಸಂಪಾದಕಿಯಾದ ಬೆಂತಿನಾರ್. ಆಕಾಶವಾಣಿದ ಕಾರ್ಯಕ್ರಮ ಸಂಯೋಜಕಿಯಾದ ಕುಡ್ಲದ ಜನಕ್ಲೆಗ್ ತನ್ನ ಸೊರತ ಸಂಪುನು ಕೇನ್ಪಾವುನಾರ್. ತುಳು ಎಮ್ಮೆದ ಕಡೀರ ವರ್ಷದ ವಿದ್ಯಾರ್ಥಿ ಭಾಷಾ ವಿಜ್ಞಾನದ ಬಗೆಟ್ ಬಾರ್ಯಾತ್ ಆಸಕ್ತಿ ಇತ್ತಿನಾರ್. ಬೆರ್ನ ಶರದಿ ಪನ್ಪಿನ ಕನ್ನಡ ಕಥಾ ಸಂಕಲನ ಬಿಡುಗಡೆ ಆತನ್. ಇತ್ತೆ ತುಳು ಎಮ್ಮೆಯ ವಿದ್ಯಾರ್ಥಿಗಳಿಗೆ ಉಪನ್ಯಾಸಕಿಯಾದ ತನ್ನ ಸೇವೆನ ಕೊರೊಂದುಲ್ಲೇರು. ಪ್ರಶಾಂತಿ ಮೇಡಮ್ ಇತ್ತೆ ಇಂಕ್ಲೆಗ್ ಜಾಗೆದ ಪುದರುಲು ತಿರ್ಲು ಪೊರ್ಲು ಈ ಬಗೆಟ್ ಗೇನದ ಪೊಲಬುನು ಕೊರಡು ಪಂದ್ ಮಾತಿರ್ನಲ ಪರವಾದ ಭಿನ್ನೈತೊಂದುಲ್ಲೆ. ಮಾತರಿಲ್ಲ ನಮಸ್ಕಾರ. ಇನಿತ ಕಾರ್ಯಕ್ರಮ ಸ್ವಲ್ಪ ತೇಳನೆ ಹೆಗ್ಗೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಈ ಸಂಸ್ಥೆಲಿನ ಸೇರಿಗಿಡು ವೆಬಿನಾರ್ ಸರಣಿದ ಸ್ವಲ್ಪ ತೇಳನೆ ಹೆಗ್ಗೆ ನಮ್ಮ ಸೇರದ ನನ್ನ ಮೂಜಿ ವಾರ ಅನ್ನಗ ನೂದೆಕ್ ಎತ್ತುವ ನಮ್ಮ ಇನಿತ್ತ ಈ ಕಾರ್ಯಕ್ರಮಡು ಗುರ್ಕಾರ್ಮೆದ ಮನೆಟ್ ಕುಲ್ದಿನಂಚಿನ ನಮ್ಮ ಕಾಲೇಜಿದ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇರೆ ಏಪಲ ನಮ್ಮ ಪ್ರತಿ ಕಾರ್ಯಕ್ರಮಡ್ಲ ನಮ್ಮೊಟ್ಟಿಗೆ ಇತ್ತದ ಬೇರೆ ಬೊಟ್ಟಿನಾರು ಸಲಹೆ ಸೂಚನೆಗಳನ್ನು ಕೊರ್ನ್ಯಾರು ಅರೆಗ್ ಯಾನ್ ಪುಡ್ಯೊಂದು ಅಂಚನೆ ಯಾನ್ ಎಕಡಪನ್ಲೆಕ್ಕನೆ ಮೂಜಿ ವಾರಡು ನಮ್ಮ ನೂದು ಎತ್ತು ಅಂಚಾದ ನೂದು ಜನ ಉಪನ್ಯಾಸ ಕೊರಿಯರ ಕಾರಣೀಕರ್ತೆರಾಯ್ನ ಅಂಚನೆ ಒಂಜಿ ಕಾರ್ಯಕ್ರಮಕ್ಕೂ ಮೂಜಿ ಬಿನ್ನೆರ್ ಲೆಕ್ಕ ಸಾಧಾರಣ 300 ಬಿನ್ನೆರ್ ನಕಲು ಕುಲ್ಲು ನಂಚಿನ ವೇದಿಕೆಯನ್ನು ಸೃಷ್ಟಿ ಮಾತಿ ಕೊರಿನಂಚಿನ ಎನ್ನ ಗುರುಕುಲಾಯನ ಡಾಕ್ಟರ್ ಮಾಧವ್ ಎಂ.ಕೆ. ಸರ್ಗ್ ಸೊಲ್ಮೆಸಂದ ಒಂದು ಈ ಕಾರ್ಯಕ್ರಮದ ಸಂಯೋಜಕರಾಯ್ನಂಚಿನ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಮಲ್ಲಬಿನ್ನೆರಾದ ಉಪುನಂಚಿನ ನರೇಂದ್ರ ರೈ ಮೇರೆಗ್ ಅಂಚನೆ ಮಾನಾದಿಗೆದ ಬಿನ್ನೆರಾದ ಉಪುನಂಚಿನ ಕೆ ಪ್ರಮೋದ್ ಕುಮಾರ್ ಮೆರೆಗ್ಲ ಎನ್ನ ಗೌರವಪೂರ್ವಕ ನಮನನ್ನು ಸಲ್ಲಿಸಾ ಒಂದು ಇನ್ನಿತ ಕಾರ್ಯಕ್ರಮದ ಸಂಯೋಜಕರಾಯ್ನ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ, ಗೀತಾ ಜೈನ್ ಅಂಚಿನ ನಮ್ಮ ವಿಭಾಗದ ಉಪನ್ಯಾಸಕರಾಯ್ನ ಸುಭಾಷ್ ಚಂದ್ರ ಕಣ್ವತೀರ್ಥ, ಡಾಕ್ಟರ್ ವಿನೋದ, ವೇದಸ್ಮಿತಾ ಮೊಕ್ಲೇನ್ ಪೂರ ನೆನೆತೊಂದು ಮುಖ್ಯವಾದ ನಮ್ಮ ತುಳು ವಿಭಾಗದ ಜೋಕ್ಲೇನ್ ನೆನೆತೊಂದು ಒಟ್ಟಿಗೆನೆ ಈ ಕೊಂಡಿಗೆ ಸೇರಿದಿನಂಚಿನ ತುಳು ಆಸಕ್ತಿಯರೆಗೂ ತುಳು ಬಾಂಧವರೆಗೂ ಮೋಕೆದ ಸೊಲ್ಮೆ ಸಂದ ಒಂದು ಇನಿ ಯಾನ್ ಜಾಗೆದ ಪುದರ್ ಪೊರ್ಲು ತಿರ್ಲು ಈ ವಿಷಯದ ಬಗ್ಗೆ ಒಂಜಾತ್ ಎಂಕತಿರಿ ನೀನು ಪಟ್ಟನೊಂದುಲ್ಲೆ ಯಾನ್ ಎನ್ನ ಊರದ ಪುದರದೆ ಸುರುಮಲ್ಪೆ ಬಂಡ ಎಂಕಲ್ನ ಆಸುಪಾಸದ ಜಾಗೆನೆ ಯಾನ್ ದೆತೊಂದನ ಎನ್ನ ಊರದ ಪುದರ್ ಇರುವೈಲು ಪಂಪಿನ ಪುದರ್ಗ್ ದೇವಿ ಇರುವಾರ ಉಂಡಾಯಿನ ಬೈಲು ಪಂಡದ ಪನ್ಪೇರ್ ಪಂಡ ಇರುವಾರ ಪಂಡ
ರಡ್ಡನೇ ಸತ್ಯ ಆಯ್ನ ಬೈಲು ಪಂಡದು ನೆತ್ತ ಬಗ್ಗೆ ಒಂಜಿ ವಿಶೇಷವಾಯಿನ ಜನಪದ ಕಥೆ ಉಂಡು. ಆ ಎಂಕಲ ಊರುಡು ಒಂಜಿ ಗುಡ್ಡೆ ಉಂಡು. ಆ ಗುಡ್ಡದ ಮಿತ್ತು ದೇವಿನ ಗುಡಿ ಇತ್ತಂಡು. ಆ ದೇವಿಗ್ ಪ್ರತಿದಿನ ಒಂಜಿ ಬ್ರಾಣೆ ಪ್ರತಿದಿನ ತ್ರಿಕಾಲ ಪೂಜೆನ್ ಮಲ್ತೊಂದಿತ್ತೆರ್ಗೆ. ಇಂಚನೆ ವರ್ಷ ಕರಿಂಡು ಅರೆಗ್ ಪ್ರಾಯ ಕರಿದು ಪೋಂಡು ಅರೆಗ್ ಗುಡ್ಡದ ತಿರ್ತಿತ್ತು ನಂಚಿನ ಕೆದುರ್ದು ಅಭಿಷೇಕಗೂ ದೇವಿಗೂ ಮಿತ್ತು ನೀರು ಕೊಂಡಾರೆ ಬಂಗಾಂಡಿಗೆ ಅರೆಗ್ ಬೊಕ್ಕ ಬೊಕ್ಕ ಕೈಕಾರು ಒಂದು ಮಿತ್ತು ಪೋಯಾರ ಅಂತ ತೊಂದರೆ ಅಂಡ್ ಅಂಚದ್ ಆರು ಒಂಜಿ ದಿನ ದೇವಿಡ ನಟ್ಟುಂಡೇರ್ಗೆ ಎಂಕ್ ದಾಲ ಏನಾರ್ದು ಸಾಧ್ಯ ಒಂದಿಜ್ಜಿ ಗುಡ್ಡೆಗ್ ಮಿತ್ತು ಬರಿಯರೆ ಅಂಚಾದ್ ಅಪ್ಪ ಈರು ಎನ್ನ ಭಕ್ತಿ ನಿಜ ಅಂದಂದಾಂಡ ಈರು ತಿರ್ತು ಬತ್ತದ ನೀಲೆ ಆಲೆ ಪಂಡದು ಕೇಂಡುಂಡಿಗೆ ಅಂಚ ಅರೆಗ್ ಒಂಜಿ ರಾತ್ರೆ ಕನ ಕಟ್ಟನ್ಗೆ ಪಂಡ ತಿರ್ತದ ಕೇದುದೈಟೆ ಒಂಜಿ ದೇವಿ ಉದ್ಭವ ಆಯ್ಲೆಕ ಕನ ಕಟ್ಟನ್ಗೆ ಅಂಚ ಮನ್ನದಾನಿ ಕಾಂಡ ಬತ್ತದ ತೂನಾಗ ಆ ಕೆದುಟ್ಟು ಪಿಲಿ ಬೊಕ್ಕ ಪೆತ್ತ ಒಟ್ಟಿಗೆ ನೀರು ಪರೊಂದಿತ್ತಂಡು. ಒಂದು ದಾದ ಕಲ್ಜಿಗ ಬಂಡದ ತೂನಗ ಅವಳು ದೇವಿನ ಉದ್ಭವ ಮೂರ್ತಿ ಇತ್ತಂಡು. ಐದು ಬೊಕ್ಕ ಅವಳೇ ದೇವಸ್ಥಾನ ಕಟ್ಟದು ಆರ್ನ ದೊಕ್ಕೆ ಇತ್ತನೇಟ ದೇವಿಗೆ ಪೂಜೆ ಸಲ್ಲಿಸ ಒಂದು ಬತ್ತಿರು ಪನ್ಪುನ ವಿಷಯ ತೆರಿದು ಬರ್ಪುಂಡು. ಪಂಡ ಮಿತ್ತಿತ್ತನ ದೇವಿ ಇರುವಾರ ಉಂಡಾಯ್ನ ಒಂದು ಜಾಗೆ ಪನ್ಪುನ ಪುದರ್ ಬತ್ತಂಡು ಪಂಡದು ಅಂಡ ಇಂಚಿನ ಕತೆ ಬೇತ ಕಡೆಟ್ಲ ಇತ್ತನೇನು ನಮ್ಮ ಗಮನಿಸಾವಲಿ ಅವು ಎಂಚಿನನೇ ಉಪ್ಪಡು ಐತ ಕುಡೊಂಜಿ ಮರ್ಗಿಲಡು ಸ್ಥಳನಾಮದ ಹಿನ್ನೆಲೆಡು ತೂಪುನಂದಾಂಡ ಇರುವ ಇಲ್ಲಿ ಇತ್ತಿನ ಬೈಲು ಪಂಡದು ಕೆಲವೇರು ಪನ್ಪೇರು ಅಂಡ ಇರುವ ಇಲ್ಲಿ ಇತ್ತಿನ ಬೈಲು ಪನ್ಪುನ ವಾತ ಸಮರ್ಪಕವಾದ ತೋಜಿಜಿ ಬೊಕ್ಕೊಂಜಿ ನೆತ್ತ ಪ್ರಕಾರ ಈರೋಲ್ ಇತ್ತಿನ ಬೈಲು ಮಾಡದು ಒಂದು ಸಾಧಾರಣವಾದ ನಮ್ಮ ಒಪ್ಪುನಂಚಿನ ವಿಷಯ ಅಂತ ಪನೊಲಿ ಈರೋಲು ಪಂಡ ಅವಳು ತಾರಿ ಪ್ರತಿ ಬೈಲಡ್ಲ ಬೊಡಾಯಿನತ್ತ ತಾರಿಲು ಇಲ್ಲ ಅಂಚದ್ ಆ ಇರೋಲು ಇತ್ತನ ಬೈಲು ಇರುವ ಇಲ್ಲಿ ಆಡು ಪನ್ಪುನ ವಿಷಯ ಎಲ್ಲ ಒಂಜಿ ರೀತಿಡ್ ವಿಮರ್ಶೆ ಮಲ್ಪೊಲಿ. ಒಂಜಿ ಜೆ ಎಗ್ಲಿ ಪನ್ಪುನ ವಿದೇಶಿ ವಿದ್ವಾಂಸೆ ಸ್ಥಳನಾಮಡು ರಡ್ಡು ವಿಧ ಉಂಡು ಪನ್ಪೇರು. ಒಂಜಿ ನೇಚರ್ ನೇಮ್ಸ್ ಬೊಕ್ಕ ಕಲ್ಚರ್ ನೇಮ್ಸ್ ಅಂದ್ ಒಂಜಿ ಪ್ರಾಕೃತಿಕ ಸ್ವಭಾವದವು ಬೊಕ್ಕ ರಡ್ನೆತ್ತವು ಸಂಸ್ಕೃತಿನ ಬಿಂಬಿಸಾವನವು ಪಂಡದು. ನಮ್ಮ ತುಳುನಾಡದ ಜನಕ್ಕುಲು ಅರಸೆರೆ ಕಾಲೋಡ್ಲ ಅತನ ಇತ್ತೆ ಪ್ರಜಾಪ್ರಭುತ್ವ ನಿಲೆಟ್ಲ ದಿಗ್ವಿಜಯ ಮಲ್ತಿನಕ್ಲನ ಬೊಕ್ಕ ವ್ಯಕ್ತಿ ಪೂಜೆ ಮಲ್ಪುನಂಚಿನ ಸಂಪ್ರದಾಯದ ಕುಲತ್ ಅಕಲು ಪ್ರಕೃತಿ ಪೂಜೆನ ಮಲ್ಪುನಕಲು ಪ್ರಕೃತಿದ ಶಕ್ತಿಗೂ ಶರಣಾಯನಕಲು ನೀರು ಮಣ್ಣು ಕಾಡು ಮುರ್ಗ ಪಕ್ಕಿ ಪರಣಿಲು ಇಂಚ ಈ ವಿಷಯದ ಬಗ್ಗೆ ಪುದರದಿಯರ ಪ್ರೇರೇಪಣೆ ಕೊರಿನಾತು ದೈವ ದೇವತೆಲು ರಾಜಕೀಯ ಸಾಂಸ್ಕೃತಿಕ ಅಂಶಲು ಗಣನೆಗ್ ಬರಂದಿನೇನು ನಮ್ಮ ಗಮನಿಸಾವಲಿ ಅಂಚಾದ್ ಪ್ರಕೃತಿದ ನೇನು ದೀದೆ ತೂತು ನಂಚಿನ ಪುದರುಲೆ ಜಾಸ್ತಿ ನಮಕ್ ತೆರಿದು ಬರ್ಕೊಂಡು ಕೆಲವು ಅಪವಾದ ಉಂಡು ಇತ್ತ ನಮ್ಮ ತುಪ್ಪನಂಡ ಅಪ್ಪಣ್ಣನ ಕಟ್ಟೆ ಅಂಪನ್ ಕಟ್ಟೆ ಕುಲಶೇಖರ ಜಕ್ರಿ ಬೊಟ್ಟು ತನಿಯೊಟ್ಟು ದೇಸಿಟ್ಟಿಪಾಲ್ ಇಂಚ ಈ ರೀತಿ ಉಂಡು ಅಂಡ ಅವು ಮಸ್ತ್ ಪ್ರಭಾವ ಬೀರುದಿಜಿ ಹೆಚ್ಚಿನ ಪುದರಲು ಪ್ರಾಕೃತಿಕವಾದ ಉಪ್ಪುನೇನು ನಮ್ಮ ಗಮನಿಸಾವಲಿ. ಈ ಮೂಲು ಇರುವೆಲು ಪನ್ಪುನೆಟ್ಟು ಅವು ಒಂಜಿ ಜಾಗದ ಪುದರ ಆದುಪ್ಪನ ಸಾಧ್ಯತೆ ಉಂಡು ದುಂಬು ಐದು ಬೊಕ್ಕ ರಾಜಕೀಯ ಆಡಳಿತಕ್ಕೋಸ್ಕರ ಅವೇನು ಪಂಡ ಸುಸೂತ್ರವಾದ ನಡಪರೆಗೋಸ್ಕರ ಊರದ ಪುದರ ಆದ ಕೊರ್ಪುನೆ ತೋಲಿ ಇತ್ತ ನಮ್ಮ ಕುಡ್ಲಲ್ಲ ಅಂಚಿನ ಒಂಜಿ ಜಾಗದ ಪುದರ ಆದಿತ್ತನ ಇತ್ತ ಕುಡ್ಲ ಬಂಡಿ ಡೀ ಕಾತನ ಅಂಚೆನೆ ಹೆಚ್ಚಿನ ಪುದರಲು ಊರ್ದ ಪುದರಲು ಇಂಚಿನೆ ಆಪುನ ಸಾಧ್ಯತೆಯನ್ನ ನಮ್ಮ ಗಮನಿಸಾವಲಿ. ನಮ್ಮ ಈ ಇರುವೈಲು ಪನ್ಪುನನೆಕ್ ಎನ್ ಗಣಪತಿರಾವ್ ಐಗಳು ಮೇರೆನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರಾಚೀನ ಇತಿಹಾಸ ಪನ್ಪುನ ಬೂಕದ ಪುಟ ಸಂಖ್ಯೆ 185ನೇ ಪೇಜಿಡ್ ಇರುವೈಲ್ದ ಉಲ್ಲೇಖ ಬರ್ಪುಂಡು. ಚೌಟ ಮನೆತನದ ರಾಜೆ ರಡ್ಡನೇ ಚೆನ್ನರಾಯಿ ಆರೆನ ಆಳ್ವಿಕೆ ಸಂದರ್ಭ ತನ್ನ ಸೀಮೆನು ತಿರುಗೊಂದು ಬನ್ನಾಗ ನೆಲ್ಲಿ ತೀರ್ಥಗೂ ಬತ್ತದು ಬೊಕ್ಕ ಮಿಜಾರ ಮಾಗಣೆಗೆ ಬರ್ಪೇರು. ಮಿಜಾರ ಮಾಗಣೆದ ಇರುವೈಲಿಗೆ ಬತ್ತದು ಅವಳು ಜಲದುರ್ಗಿ ದೇವರನ ದರ್ಶನ ಮಲ್ತದು ದೇವರನ ಸೇವೆಗೆಂದು ಉಂಬಳಿ ಬಿಡುದು ಕುರಲಿಗೆ ಪೋಯಿರು ಪನ್ಪನ ಉಲ್ಲೇಖ ಆಯ್ತು ಉಂಡು. ಸಾಧಾರಣ ಈ ರಾಜನ ಕಾಲ ಕ್ರಿಸ್ತ ಶಕ 1403 1404 ಎಲ್ಪ ಪಂಡ 15ನೇ ಶತಮಾನ. ನಮಗ್ ಗೊತ್ತುಂಡು ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಪೋರ್ಚುಗೀಸರ ವಿರುದ್ಧ ಹೋರಾಡಿನಕಲು ಚೌಟೇರ ಆ ಉಳ್ಳಾಲದ ಚೌಟೇರ್ನಕಲು ಬೆದ್ರ ಕೈತಲದ ಪುತ್ತೆ ಪಂಡ ಪುತ್ತಿಗೆಡು ಇತ್ತೆ ಪುತ್ತಿಗೆ ಮನ್ಪ ಆ ಅವಳು ಅರಮನೆ ನಿರ್ಮಾಣ ಮಲ್ತೇರು
ನೆಕ್ ಬೊಡಾಯಿನ ಶಾಸನಲು ತಿಕ್ಕುವ ಅಕ್ಲೆಗ್ ಆ ಚೌಟ ಮನೆತನ ಅರಸು ಅರಮನೆಗ್ ದಿನೋಲ ಉಳ್ಳಾಲ ಸೋಮನಾಥ ದೇವಸ್ಥಾನದ ಪುರ್ಸದ ಬರೊಂದಿತ್ತನ್ಗೆ ಅವೇರ್ದ ಪೊಕ್ಕ ಅಕಲು ಪುತ್ತೆ ಮಂಡ ಪುತ್ತಿಗೇಡು ಸೋಮನಾಥೇಶ್ವರ ದೇವಸ್ಥಾನನು ಕಟ್ಟಾಯರು. ಈ ಸೋಮನಾಥ ದೇವಸ್ಥಾನದ ಸುಪರ್ದಿಗ್ ಈ ಇರುವೇಲು ದೇವಸ್ಥಾನ ಬರ್ಪುನ ಪನ್ಪುನಂಚ ಉಲ್ಲೇಖ ನಮಕ್ ತೆರೆದು ಪನ್ಪುನು ಪಂಡ 17ನೇ ಶತಮಾನದ ದುಂಬೆ ಈ ದೇವಸ್ಥಾನದ ನಿರ್ಮಾಣ ಆದುಪ್ಪುನು ಪನ್ಪುನ ಒಂದು ಬರ್ಪುಡು ಅಂಚನೆ ಈ ಬ್ರಿಗೇಲ್ ಮತ್ತಿನಂಚಿನ ಪಾರ್ದನಲು ನೆತ್ತ ಸಂಗ್ರಹಡು 12ನೇ ಪಾರ್ದನ ಅದು ಹೊಸ ಮಹಾರಾಯಿ ಪನ್ಪುನ ಒಂಜಿ ಪಾರ್ದನ ಉಂಡು ಐಟ್ಲ ಆ ಪಾರ್ದನೊಡ್ಲ ಆ ಕೇರಿಗ್ ಇರುವೈಲು ಪರಮೇಶ್ವರಿ ಬಲವಾಗೊಡು ಆವೊಂಡೆ ಈರ್ ಗುಂಡೊಡು ಆಲೆ ಯಾನ್ ಮಾಡುಡು ಆಪೆ ಪಂಡೆ ಪಂಡದು ಐಡ್ ಒಂಜಿ ಬರ್ಪುಂಡು ಐಡ್ ಉಲ್ಲೇಖ ಬರ್ಪುಂಡು ಸಾಧಾರಣ ಒಂಜರ ಪೇಜ್ ದಾತ ಈ ಪಾರ್ದನ ಉಂಡು ಎಂಗಲ್ನ ಊರುದ ಪುದರಡು ಇಂಚ ಉಂಡು ಮಂಡ ಇರುವೈಲು ಪನ್ಪುನ ಊರಿಜ್ಜಿ ಹೊಸಮರಾಯ ಪನ್ಪುನ ದೈವ ಇಜ್ಜಿ ಬೇತೆ ಒಲ್ಲ ಇಜ್ಜಿ ಪನ್ಪುನ ಒಂಜಿ ನಂಬಿಕೆ ಉಂಡು ಸಾಧಾರಣವಾದ ಯಾನ್ ಗಮನಿಸೈಲೆಕ್ಕ ಒಲ್ಲ ಇಜ್ಜಿಂದ ಎನ್ನಲ ಒಂಜಿ ನಂಬಲಿಗೆ ಆ ರೀತಿಡ್ ತೂನಗ ಒಂದು ಬಹುಶಃ ಇರುವೈಲ್ದನೆ ಸಂಬಂಧಪಟ್ಟಿನ ಒಂದು ಅಂಚಾದ ಪರಮೇಶ್ವರಿ ಪನ್ಪುನ ಉಲ್ಲೇಖ ಇಡು ಬರ್ಪುನ ಅಂಚಾದ ಓ ಒಂಜಿ ಕಾಲಘಟ್ಟಡು ಜಲದುರ್ಗಿ ವನದೇವತೆ ಪನ್ಪುನಂಚಿನ ದೇವಿ ಆದಿತ್ತು ನಾವು ಪರಮೇಶ್ವರಿ ಆದ ದೇವಸ್ಥಾನ ಪರಿವರ್ತನೆ ಆದು ಕೊಡು ಪನ್ಪುನ ವಿಷಯ ಬರ್ಪುನು ಅಂಚನೆ ಎನಕಡ್ ಬೆಲ್ಲಕನೆ ಮೂಲು ಬೇತೆ ಬೇತೆ ಜಾಗಿದ ಪುದರಲುಂಡು ಒಂಜಿ ಪುದರ ಪಂಡ ಬಾರ್ದಿಲ ಪಂಡ ಬಾರದ ಇಲ್ಲು ಪನ್ಪುನಂಚಿನ ಒಂದು ಡಾಕ್ಟರ್ ಕೆಂತೂರು ರಘುಪತಿ ಮೇರಿನ ತುಳುನಾಡಿನ ಸ್ಥಳನಾಮಾಧ್ಯಯನ ಪನ್ಪಿನ ಪುಸ್ತಕಡು ಐನು ಬಾರದ ಇಲ್ಲು ಪಂಡದು ಕುರ್ತೀರ್ ಅಂಡ ಎಂಕು ಊರ್ದ ಹಿರಿಯಾಕುಲು ಪಂಡಿನ ಪ್ರಕಾರ ಅವು ಬಾರದ ಇಲ್ಲತ್ತು ಬಾರದ ಇಲ್ಲು ಪಂಡ ಅವಳು ಜಾಲಡ್ ಬಾರ್ದಿಲ್ಲ ಪನ್ಪುನ ಇಲ್ಲ ಜಾಗೆಡ್ ಇತ್ತನಂಚಿನ ಒಂಜಿ ಗುತ್ತುದ ಇಲ್ಲಡ್ ಇಡೀ ಜಾಲಡ್ ತುಪ್ಪೆ ಬಾಡೊಂದಿತ್ತೇರಿಗೆ ಬಾರದ ಮಸ್ತ್ ತುಯರ್ದಿಕ್ಕೊಂತನ್ಗೆ ಪಂಡ ಆತ್ ಜಾಗೆನ ಅಕಲ್ನ ನೆಟ್ ಇತ್ತಡ್ ಒಂದು ಸಾಗೋಲಿ ಮಲ್ತೊಂದಿತ್ತೇರು ಪನ್ಪುನಂಚಿನ ವಿಷಯ ಬರ್ಪುನ ಪಂಡ ಒಂಜಿ ಐಸಿರದ ಸಂಕೇತ ಆದ್ ಮೂಲು ಈ ಪುದರ್ ಬರ್ಪುನ ಬತ್ತಿಪ್ಪುನ ಸಾಧ್ಯತೆ ಉಂಡು ಅಂಚನೆ ಪೂಪಾಡಿ ಕಲ್ಲು ಸಾಧಾರಣ ಪೂಪಾಡಿ ಕಲ್ಲು ಹೂ ಹಾಕುವ ಕಲ್ಲು ಪಣದು ಹೆಚ್ಚಿನ ಊರಲ್ಲಿ ಎಡುಪುಂಡು ಎಂಕಲ್ನ ಊರುಳ್ಳ ಅಂಚನೆ ಒಂತೆ ಕಲ್ಲದ ಒಂದು ಜಾಸ್ತಿ ಪಾದೆ ಕಲ್ಲು ಬೊಕ್ಕ ಈ ಒಂದು ಪೂರ ಇತ್ತಿನ ಗುಡ್ಡೆಡು ಪೂರ ಸಾಧಾರಣ ತುಯ್ಯರ ಪುಂಡ ಕಲ್ಲುಲೇ ತಿಕ್ಕೊಂಡು ಆ ಪಾದೆ ಕಲ್ಲು ಒಂದು ಇತ್ತಿನ ಅವರ ಆ ಪೂ ಪಾಡುನ ಕಲ್ಲು ದೈವೋಗ ಒಯ್ಕ ಪಾಡುನ ಕಲ್ಲು ಪನ್ಪುನ ನೆಲೆಟ್ಟು ಒಂದು ಬತ್ತಿಪ್ಪರೆ ಸಾಧ್ಯ ಉಂಡು ಅಂಡ ಒಂಜಿ ವಿಷಯ ಪಂಡ ಈ ಎಂಕಲ ಪೂಪಾಡಿ ಕಲ್ಲು ಹೂ ಹಾಕುವ ಕಲ್ಲು ಅದು ಬದಲಾತಿಜಿ ದಯಮಂಡ ನಮ್ಮ ತುಳುನಾಡು ಹೆಚ್ಚಿನದ ನೆಟ್ಟು ತುಂಡ ನಮ್ಮ ಪನ್ಪುನ ಪುದರ್ ಒಂಜಿ ಬೊಕ್ಕ ದಾಖಲೆಡು ಉಪ್ಪುನಂಚಿನ ಪುದರ್ ಒಂಜಿ ಓ ಪುರವಂಡ ಈ ಒಂದು ಎಂಜಿನ ಬೊಳ್ತೇರು ಉಪ್ಪಿನಂಗಡಿ ಅವಿತ ಉಬಾರ್ ಒಂದು ಪನ್ಪ ಬೆದ್ರ ಮೂಡುಬಿದ್ರೆ ಕಾರ್ಕಳ ಕಾರ್ಲಾ ಪುಂಡು ಉಡುಪಿ ಇಂಚ ನಮ್ಮ ಬರೆಪ್ಪುನೊಂಜಾಂಡ ಪನ್ಪುನ ಪುದರ್ ಒಂಜಿ ರೀತಿಡುಂಡು ಅಂಡ ಒಂದು ಮೂಲು ಅಂಚಿನ ಬದಲಾವಣೆ ಆಂದಿನೇನು ಗಮನಿಸಾವಲಿ ಬೊಕ್ಕೊಂಜಿ ಪುಚ್ಚೆ ಮೊಗರು ಒಂದು ಪುದರ್ ಬರ್ಪುಂಡು ಪುಚ್ಚೆ ಮೊಗರು ಕೇಂದ್ರ ಮೇರು ನಮ್ಮ ಉಗ್ಗಪ್ಪ ಪೂಜಾರಿ ಪುಚ್ಚೆ ಮೊಗರು ಆರ್ನ ಊರದ ಜಾಗೆ ಐನ ತುಳುಟು ಪುಚ್ಚೇರಿ ಇಂದು ಮನ್ಪೇರು ಐನ ಬರೇನಾಗ ಮಾತ್ರ ಪುಚ್ಚೆ ಮೊಗರು ಒಂದು ಬರ್ಪುಂಡು ಪಂಡ ಪುಣ್ಯಗವು ಬೆಕ್ಕಿನ ಮೊಗರು ಒಂದು ಆತಜಿ ಇಂದು ಮನವಲಿ ಆರೆ ಒಂದು ಜಾಗದ ಒಂದು ಪುದರ್ ಬದಲಾತಜಿ ಮೊಗರು ಪಂಡ ನಮಕ್ ಡಿಕ್ಷನರಿಡ್ ಎ ಸ್ಯಾಂಡಿ ರೈಸ್ ಫೀಲ್ಡ್ ಪಂಡದು ಬರ್ಪುಂಡು ಪಂಡ ಮರಳು ದಿಂಜಿನಂಚಿನ ಒಂಜಿ ಜಾಗೆ ಪಂಡ ಒಂದು ಐತ ಬರಿತ ಜಾಗೆ ಪಂಡ ಸುದೆತ್ತ ಬರಿತ ಜಾಗೆ ಪನ್ಪುನೆ ನೇತ್ರಾವತಿ ಸುದೆತ್ತ ಬರಿಟ್ ಬರ್ಪುನಂಚಿನ ಮೊಗ್ರುಗುಡ್ಡ ಮೊಗರು ಗ್ರಾಮ ಮೊಗ್ರಾಲ್ ಪುತ್ತೂರು ಇಂಚ ಪೂರ ಪುದರ್ಲ ಆ ಮೊಗರು ಪನ್ಪುನವು ಮೊಗ್ರು ಪನ್ಪುನದ ಬದಲಾದುಪ್ಪೊಡು ಪನ್ಪುನ ವಿದ್ವಾಂಸರ್ನ ಅಭಿಪ್ರಾಯ ಅಂಚಾದ ಉಂದುಲ ಒಂಜಿ ಜಲವಾಚಕ ಸಂಬಂಧಿ ಪುದರ್ ಪುಚ್ಚೆ ಮೊಗರು ಪುಚ್ಚೇರಿ ಮೊಗರು ಪನ್ಪುನವು ಅವು ಜಲವಾಚಕ ಪುದರ್ ಎಂದು ಪನವಲಿ ಒಂಜಿ ಕೋಡಿ ಸುಮಾರು ಕೋಡಿಲು ತಿಕ್ಕುವ ಮೊದಲ ಒಂಜಿ ಜಲ ಸಂಬಂಧಿ ವಾಚಕ ಶಬ್ದ ಕೋಡಿ ಪಂಡ ಮೂಲೆ ತುದಿ ನೀರದ ರಭಸ ಉಪ್ಪುನ ಜಾಗೆ ಇತ ಕನ್ನಡೋಡು ಕೋಡಿ ಪನ್ಪುನ ಅರ್ಥಗು ಪ್ರವಾಹ ಪನ್ಪುನ ಒಂದುಂಡು ಅವು ನಮ್ಮ ನೆಕ್ ತುಳುತ್ತ ಕೋಡಿಗೆ ಸರಿ ಒಂತೆ ಒಮ್ಮುಜಿ ದಯವಂಡ ಕೋಡಿ ಪಂಡ ಮೂಲೆ ತುದಿ ನೀ ಒಂಜಿ ಆ ರೀತಿದ ಅರ್ಥನು ನಮ್ಮ ತುಳುತ್ತ ಕೋಡಿ
ವ್ಯಕ್ತಪಡಿಸ ಉಂಡು. ಎಂಕಲ್ನ ಒಂದೇಟ್ ಜಾಗ ಹಿಡಿದು ಶಿವಕೋಡಿ, ದಂಬೆದ ಕೋಡಿ, ಜೀನು ಕೋಡಿ, ಬಿಯಂದ ಕೋಡಿ, ಕನ್ನಡ್ರ ಕೋಡಿ, ಪಟ್ಟೆ ಕೋಡಿ, ಕುಲತ್ತ ಕೋಡಿ, ರೆಂಜಿರ್ ಕೋಡಿ, ಅನ್ನು ಕೋಡಿ ಇಂಚ ಸುಮಾರು ಕೋಡಿಲು ಅವಳು ತಿಕ್ಕುವ ಪುದರ್ಲು ಉಂಡು. ಅಂಜನೆ ಅಡಿ ಅಡಿ ಪಂಡ ಒಂಜಿ ಬುಡ ಅದನ್ನ ತಳ ತಿರ್ತು ಪನ್ಪುನಂಚಿನ ಒಂಜೊಂದು ಮರತ್ತಡಿ ತೋಡುದಡಿ ಇಂಚೆಫರ್ ಪನ್ಪ ಅಂಜನೆ ಮುಲ್ತ ಜಾಗದ ಪುದರ್ಲೆಡು ಸೂಂತ್ಲಾಡಿ, ಕಲ್ಲಾಡಿ, ಕುಚ್ಚಾಡಿ, ಅದನ್ನ ಕುತ್ಯಾಡಿ ಅಂದೆಲ್ಲ ಪನ್ಪೇರು, ಕುತ್ಯಾಡಿ ಗೋಲಿದಡಿ ಇಂಚ ಪುದರ್ಲು ಬರ್ಪುಂಡು. ಸೂಂತ್ಲಾಡಿ ಪನ್ಪುನಂಚಿನ ನಿಕಲು ಪುದರ ಕೇಂದುಪ್ಪರ್ ಸೂಂತ್ಲಾಡಿ ಬರ್ಕೆದ ಕಾಂತು ಬೈದ ಒಲಿದು ಬೈದಿನ ಮಂತ್ರ ದೇವತೆ ಪಂಡದು ಅವು ಎಂಕಲ್ನ ಊರುಡೆ ಉಪ್ಪುನಂಚಿನ ಜಾಗೆ ಇನಿಗಲ ಆಯ್ತು ಇಲ್ಲು ಉಂಡು. ಎಂಚಿನ ಬೈದ್ಯರ ನಕಲ್ನ ಇಲ್ಲು ಅವಳು ಇನಿಗಲ ಉಂಡು. ಇತ್ತೊಂಜಿ ಒಂಜಿ ಮಲ್ಲ ಕೇಂದ್ರ ಅದೇ ಬದಲಾವಣೆ ಆಯ್ತು, ಮಸ್ತ್ ಜನ ಅಡಿಗೆ ಬರ್ಪೇರು. ಈ ರೀತಿಯ ಸೂಂತ್ಲಾಡಿ ಅಡಿ ಪನ್ಪುನ ಒಂದು ನೆಟ್ ಬರ್ಪುಡು. ಅಡ್ಲಕ ಒಂಜಿ ನೀರ ಕೊಲಂಬೆ, ಅರ್ಬಿ, ಚಿಲಿಂಬಿ, ತಂಗಿಲ, ಅಟ್ಕರ ಪಲ್ಕೆ ಇಂಚಿನ ಪೂರ ಪುದರ್ಲು ಬರ್ಪ. ಪಲ್ಕೆ ಪಂಡ ಡಿಕ್ಷನರಿಡ್ ವ್ಯಾಲಿ ಎ ಪಾಂಡ್ ಡಿಚ್ ಇಂಚ ಆಯ್ತು ಉತ್ತರ ಉಂಡು. ಪಂಡ ಅಂಚಿಂಚಿ ಎತ್ತರ ಇತ್ತದು ನಡುಟ್ಟು ತೋಡುದಂಚಿನ ತಗ್ಗಾಯಿನ ಪ್ರದೇಶ. ಪಲ್ಕೆ ಪಂಡ ಅಂಚಿಂಚಿ ಎತ್ತರ ಇತ್ತದು ನಡುಟ್ಟು ತೋಡು ಅಂಚ ಪೋಪುಲೆ ಕೋಪುನಂಚಿನ ತಗ್ಗಾಯಿನ ಪ್ರದೇಶ. ಅಂಚನೆ ಕೊಲಂಬೆ ನೀರ ಕೊಲಂಬೆ ಪಂಡ ಅವು ಕುದರೆಕೆನ್ನ ಗೊತ್ತಾಗ್ದು. ಎ ಡ್ರೈನ್ ಪಂಡ ಜತ್ತೊಂದು ಪೋಪಿನವು ಅವು ಸೀದಾ ಜತ್ತೊಂದು ಪೋಪಿನ ನೀರು ಜತ್ತೊಂದು ಪೋಪಿನಂಚಿನ ಜಾಗ ಎಂದು. ಚಿಲಿಂಬಿ ಪಂಡ ಗುಡ್ಡೆ ಜಾಗಡು ನೀರು ಶೇಖರ ಆಪುನ ಜಾಗೆ ಗುಡ್ಡೆಡು ಬೈಲದ ಪ್ರದೇಶ ಒಂದು ಗುಡ್ಡೆದ ಪ್ರದೇಶಡು ಒಂಜಿ ಪಲ್ಲದ ಲೆಕ್ಕ ಅದಾಯ್ತು ನೀರು ಜಾಗೆ ಆಪು. ನಮ್ಮ ಎಂಚಿನ ನೀರು ಇಂಗಿಸುವಿಕೆಯಿಂದ ಇಂಚಿನ ಮಲ್ಪನ ಅವು ಸಹಜವಾದ ಪ್ರಕೃತಿ ಮೂಲಕ ಇಂಚಿನ ಜಾಗೆಲೆಡು ನಡಪೊಂದಿತ್ತು. ಅಂಚಿನ ಅರ್ಬಿ ಪನ್ಪುನ ಪುದರ್ಲಂದ ಅರ್ಬಿ ಪಂಡ ಈ ಸುದೆ ಬರಿತ ತೋಡ ಬರಿತ ಜಾಗೆ ಅವಳು ಸುಯಿಲು ಜಾಸ್ತಿ ಉಪ್ಪುಂಡು ಅಂಚಿ ಜಾಸ್ತಿ ಪೋಯರ ಬಲ್ಲಿ ಪನ್ಪುನಂಚಿನ ಒಂಜಿ ಎಚ್ಚರಿಕೆಲ ಅಂದೆಟ್ಟು ಜಾಗೆದ ಪುದರಡು ಉಂಡು. ಅಂಚನೆ ದಡ್ಡೆ ಗುರಿ ಪಂಡ ಗೊತ್ತುಂಡು ಆಳವೈನ ಜಾಗ ಪಂಡ ತೀರ್ಥದ ಜಾಗೆ ಪನ್ಪುನಂಚಿನ ನೆಟ್. ಅಂಚನೆ ತಾರಿ ಪಡ್ಪು ಪನ್ಪುನ ಜಾಗ ಪಡ್ಪು ಪಂಡಲ ಪಲ್ಕೆದ ಅರ್ಥನೇ ನಮಕ್ ತಿಕ್ಕೊಂಡು ಡಿಕ್ಷನರಿ ಎ ವ್ಯಾಲಿ ಪಾಂಡ್ ಡಿಚ್ ಪಂಡ ಅವಳ ಒಂಜಿ ನೀರು ಉಂತುನ ಜಾಗೆ ಅಂಚಿಂಚಿ ಒಂದು ಇರ್ತದ ನಡುಟೊಂಜಿ ನೀರು ಉಂತುನಂಚಿನ ಜಾಗೆನ ಪಲ್ಕೆ ಪಂಡದು ಬಂದು ಒಕ್ಕೊಂಜಿ ಕೂವೆ ಸ್ಥಳ ಪನ್ಪುನ ಜಾಗೆಲ ಉಂಡು. ಕೂವೆ ಸ್ಥಳ ಮಂಡನಿಕಲು ಕೇಂದುಪ್ಪರೆ ಟಿಬರ್ ಅತನ ಶಿಬರೂರುದ ನೆಟ್ಟು ತೂಣುಂದ ಜಾಗೆದ ನೆಟ್ ತುಳುಂದ ಅಲ್ತ ಕೊಡಮನಿತ್ತಾಯ ದೈವ ಕೂವೆ ಸ್ಥಳದ ಇರುವೆಲ್ದ ಕೂವೆ ಸ್ಥಳದ ಬತ್ತನು ಪನ್ಪುನ ಉಲ್ಲೇಖ ಉಂಡು. ಈ ಜಾಗಿನೆ ಕೂವೆ ಸ್ಥಳ ಪನ್ಪುನವು ನೆತ್ತ ಕೈತಲೆ ಒಂಜಿ ಪೊಸಮರಾಯ ಪದವು ಪನ್ಪುನ ಉಂಡು. ಪೊಸಮರಾಯ ಪದವು ಯಾನ್ ಎಕಡೆ ಪನ್ಲೆಕ ಪೊಸಮರಾಯ ಪನ್ಪುನಂಚಿನ ದೈವ ಆ ಊರುದ ಗ್ರಾಮ ದೇವತೆ ಅದು ಬೊಕ್ಕೊಂಜಿ ಮಾಡ್ಲಾಯಿ ದೈವ ಪನ್ಪುನ ರೆಡ್ ದೈವಲ ಊರು ಎಂಕ್ಲ ಊರುಡುಲ್ಲ. ಪೊಸಮರಾಯ ಪದವು ಪಂಡ ಆ ಕೂವೆ ಸ್ಥಳದ ಮಿತ್ತದ ಒಂಜಿ ಬಾಗಡು ಗುಡ್ಡೆ ಉಂಡು ಅವಳು ಪೊಸಮರಾಯನ ಸಾನ ಉಂಡು. ಆ ಸಾನದ ನೆತ್ತ ಜಾಗೆಗ್ ಪದವು ಪನ್ಪೇರು. ಪದವು ಪಂಡ ಅರ್ಥ ಸಾಧಾರಣ ಗೊತ್ತುಂಡು. ಒಂಜಿ ಪೀಠಭೂಮಿ ಪಂಡ ಎತ್ತರದ ಭೂಮಿ ಪ್ರಸ್ಥ ಭೂಮಿ ಪನ್ಪುನ ಅರ್ಥ ನಮ್ಗೆ ಡಿಕ್ಷನರಿ ಹೇಳ್ತಿತ್ತು ಪಂಡ ಎತ್ತರಡು ಇತ್ತಿನಂಚಿನ ಒಂಜಿ ಕಿರೀಟದ ಅಂಚ ಒಂಜಿ ಊರು ಕಿರೀಟ ಅಂಚ ಬಾರಿ ಎತ್ತರಡು ಇತ್ತಿನ ಜಾಗೆ ಪದವು ಪಂಡದು ಪನ್ಪ ಅವಳು ಪಂಡ ಈ ಉಂಡಪುರ ಮುಲಿ ಅವನೊಂದು ಆಪುನಂಚಿನ ಜಾಗೆ. ತಮಿಳುಡು ಪರಂಬು ಪರಿಂಬು ಪಿರಂಬು ಮಲಯಾಳಡು ಪರಂಬ ಇಂಚ ಪನ್ಪೇರು ಪದವು ಪನ್ಪನೆ. ಈಗ ಬೋಲ್ಗುಡ್ಡ ಪಂಡ ಅವಳು ದಾಲ ಮಲ್ಲ ಒಂದು ದೆಪ್ಪರೆ ಹಾಪುಜಿ ಬುಲೆಮಕ್ಕ ದೆಪ್ಪರೆ ಹಾಪುಜಿ ಪಜಿಲು ಮಾತ್ರ ಉಪ್ಪುನಂಚಿನ ಜಾಗ ಪನೋಲಿ. ಇತ್ತೆ ಮಲ್ಲ ಪದವು ಈ ಕಿನ್ಯ ಪದವು ಎಲ್ಯ ಪದವು ನೇಲ್ಯ ಪದವು ಇತ್ತೆ ನಾರ್ಲ ಪದ ಉಂಡು ನಮ್ಮ ಕುಡ್ಲ ಅಂಚಿ ಕುಲಶೇಖರ ಅಂಚಿ ಪೋನಲ್ಲ ಅವು ಬಹುಶಃ ನೇಲ್ಯ ಪದವು ನಾರ್ಲ ಪದವು ಅದು ಬದಲಾದ ಸಾಧ್ಯತೆ ಉಂಡು. ಕಾಲವೀಕರಣ ಅದು ಅತ್ನಾಂಡ ಅವು ಬದಲಾವಣೆ ಆದ ಕಾಲಕ್ರಮಡು ಅಂಚೆ ಆದಿತ್ನ ಸಾಧ್ಯತೆ ಉಂಡು. ಅಂದ್ರೆ ಬೊಕ್ಕ ಬೊಟ್ಟು ಬರ್ತನು ಸಾಧಾರಣ ಇಷ್ಟ ಪೂರ ಬೊಟ್ಟು ಬೆಟ್ಟು ಆತನು ಅವು ಪಂಡ ಕನ್ನಡದ ನೆಕ್ಕಾನಾಗ ಬೆಟ್ಟು ಒಂದು ಬೈದನು ಕಿಟ್ಟು ಬೊಟ್ಟು ಕೋರಿ ಬೊಟ್ಟು ಪೋನೊಟ್ಟು ಮುಡಾಯಿ ಬೊಟ್ಟು ಮುಳಿ ಬೊಟ್ಟು ಅಂತ ಪನ್ಪನ ಉದಾಹರಣೆ ಪಂಡ ಮುಳಿ ಬೊಟ್ಟು ಬಂಡ ಮುಳಿ ಇತ್ತನ ಅಂಚಿನ ಬೊಟ್ಟು ಬಂದು ಬೊಟ್ಟು ಬಂದ ನಮ್ಮ ನೆತ್ತ
ಸಾಗುಲಿದ ನೆಟ್ಟು ತೂಣಂದಾಂಡ ಒಂಜಿ ಬುಲೆ ತೆಪ್ಪುನ ಕಂಡ ಐಟ್ ಎನೆಯಲ್ಲಿ ಮಾತ್ರ ದೆಪ್ಪರೆ ಆದ ಬರ್ಸವತ್ತಿನ ಮಾತ್ರ ಐಟ್ ಸಾಗೋಲಿ ಮಂತದ್ದು ಬುಲೆ ದೆಪ್ಪರೆ ಸಾಧ್ಯ ಉಪ್ಪುನಂಚಿನ ಕಂಡ ಪಕ್ಕ ತರಕಾರಿ ಪೂರ ಮಲ್ಪೋಲಿ ಮತ್ತೆ ಗುಡ್ಡೆಡು ಬಳಿಟ್ಟು ತುಂಬು ಪೂರ ಗುಡ್ಡೆನ ಗರ್ತದ ಒಂಜಿ ಅವರಿಟ್ಟು ಒಂದು ಮಲ್ತೊಂದಿತ್ತೇರು ಕುಮೇರು ಒಂದು ಮಲ್ತೊಂದಿತ್ತೇರು ಅಂಚನೆ ಗುಡ್ಡದ ಬರಿಟ್ಟು ಗರ್ತ್ ಜಾಗ ಮಲ್ತನಂಚಿನ ಹೊಸ ಕಂಡ ಪೂರ ಬಂಪುನೆನ್ ನಮ್ಮ ಕೇಂದುಪ್ಪ ಮಂಡ ಹೊಸ ಕಂಡ ಬಂಡ ಗರ್ತ್ ಮಲ್ತಿನಂಚಿನ ಜಾಗೆ ಈ ಬೊಟ್ಟುಡು ಒಂಜಿ ಬುಲೆ ಮಾತ್ರ ಹಾಕೊಂಡುವನ್ನು ಗಮನಿಸೋಡು ಅಂಚನೆ ಒಂಜಿ ಗಾಂಧೋಟ್ಯ ಬಂಡದು ಉಂಟು ಗಾಂಧೋಟ್ಯ ಬಂಡ ಗಾನದ ಕೊಟ್ಯ ಗಾನ ಬಂಡ ಎಣ್ಣೆ ದೆಪ್ಪುನಂಚಿನ ಜಾಗೆ ಅವು ಕೊಟ್ಟಿ ಇತ್ತಿನ ಜಾಗೆಗ್ ಪಕ್ಕ ಒಂಜಿ ಆತು ವಲಯಗ್ ಅವೇ ಪುದರ್ ಸ್ಥಳನಾಮ ಅದು ಬದಲಾತಿನಂಚಿನ ಅಂಗುಲ ನಮ್ಮ ಗಮನಿಸಾವಲಿ ಬೊಕ್ಕ ಪಾಣಿಲ ಪನ್ಪುನ ಜಾಗೆ ಉಂಡು ಹೆಚ್ಚಿನ ಕ್ಲೆ ಗೊತ್ತುಪ್ಪು ಕಂಬಳಡ್ ಬಾಡ ಪೂಜಾರಿ ಪಾಣಿಲ ಮಂಡ ಆರು ಅವೇ ಭಾಗದಾರು ಐತಿನಿ ಆಪುಂಡು ಪಾಣಿಲ ಪನ್ಪುನ ಜಾಗೆಲ ಉಂಡು ಬೊಂಡಾಲೆ ಬಟಾರ ಕೊಪ್ಪಲ ಕೊಡಂಗೆ ಬರ್ಕೆ ಬರ್ಕೆ ಒಂದು ಆಡಳಿತ ಕಿತ್ತಿನಂಚಿನ ಒಂದು ಗುತ್ತು ಬರ್ಕೆಲು ಐನು ಬಾಳಿಕೆ ಅಂದ್ ಕನ್ನಡ ಪನ್ಪೇರು ಬರ್ಕೆ ಬಂಡ ಅಂಚ ಬರ್ಪುಂಡು ಬರ್ಕೆ ಕಲಕೈದ ಉದಾಹರಣೆ ಅಂಚನೆ ಈ ಆಡಳಿತ ವ್ಯವಸ್ಥೆ ತೂನಾಗ ಊರುಡು ಗುತ್ತು ಬರ್ಕೆಲೆ ನಮ್ಮ ಉಪ್ಪುನೇನು ಗಮನಿಸಾಡು ಸುರ್ನೋನಿ ಓಣಿ ಪಂಡಲ ಗೊತ್ತುಂಡು ಅಂಚಿಂಚಿ ತಡೆಗೋಡೆ ಇಪ್ಪುಂಡು ಅವು ಅಂಚಿಂಚಿ ಎತ್ತರದ ತಡೆಗೋಡೆ ಇರ್ತದ ನಡುಟ್ಟು ನಮ್ಮ ಕಾಲು ದಾರಿ ನಡತ್ತು ಹೋಗುನಂಚಿನ ಸಾದಿ ಬೊಕ್ಕ ಎರಲು ಕೈಕಂದಿನ ಏನು ಕೂಡ ದುಂಬು ಮೇರ ಲೆಕ್ಕಲು ಪೋಂದಿತ್ತಿನಂಚಿನ ಒಜ್ಜಿ ನೆಕ್ ಎಲೇನ್ ಪಂಪುನಂಚಿನ ಅರ್ಥ ನಮ್ಮ ಡಿಕ್ಷನರಿ ಉಪ್ಪುನೆ ತೋರು ಅಂಚನೆ ಕಟ್ಟಣಿಗೆ ಪಂಪುನಂಚಿನ ಜಾಗೆ ಉಂಡು ಕಟ್ಟಪಣಿ ಉದ್ದಗು ತೋಜುಂಡು ಕಟ್ಟಣಿಗೆ ಪಂಪುನ ಜಾಗ ತೂಂಡ ಅವೊಂಜಿ ಬೈಲ್ ಅವಳು ತೂಣ ನಮ್ಮ ಇತ್ತ ಕಟ್ಟಮಣಿ ಹಿಡಿದು ತೂಣಂದ ಒಂಜಿ 10-15 ಕಂಡ ಉಂಡು ಒಂಜಿ ತಿರ್ತು ಮುಳುಂತುದು ತೂಂಡ ಆ ಕೇರಿ ಮುಟ ತರೆಯ ಮುಟ ತೋಜುಂಡು ಅಂಚಿನ ಒಂಜಿ ಬೈಲ್ ಬಹುಶಃ ಅವಿನೇ ಮಾಡ್ತದ ಕಟ್ಟಣಿಗೆ ಮಂತ್ನ ಬುದರ್ ಬತ್ತುಪ್ಪು ಇತ್ತೆ ತೂಯರು ತಿಕ್ಕುಜಿ ಇತ್ತೆ ಪೂರ ತೋಟ ಅದು ಪರಿವರ್ತನೆ ಆಗ್ತದೆ ಅಪ್ಪಗ ಇಂಗ್ಲೆಲ್ಲಿ ಶಾಲೆ ಪೂರ ಪೂನ ತೂನಾಗ ಒಂಜಿ ಮಿತ್ತದ ಕಣ್ಣೆಡು ತೂಂಡ ಆ ತರೆಯ ಮುಟಲ ತೋಜಂದಿರ್ತದೆ ಅಂಚ ಬಯಲು ಬಂದು ನಾವು ಬಯಲು ಇಂಚಿನ ತಮಿಳು ಮಲಯಾಳಂ ಪುರ ಇಂಚಿನ ಅರ್ಥ ಉಂಟು ಈ ರೀತಿದ ಇತ್ತಿನ ನಮ್ಮ ಗಮನಿಸಾವಳಿ ಈ ಮಾತ ಕುದರ್ಲೇನು ದಯ ಕಂಡ ಬಂಡ ಇಂಚಿನ ಬೊಟ್ಟು ಕೋಡಿ ಮೊಗರು ಇದರ ಮಾತ ಊರೆಲ್ಲ ನಮಗ್ ತೋಜಿದು ಬರ್ಕೊಂಡು ಸಾಧಾರಣವಾದ ಹೆಚ್ಚಾದ ಅಂಚಿನ ಕಂಡದ ಕುದರ್ಲು ತೂಗುನಂಡ ತಿಮಾರು ಕುಂಕೆಮಾರು ಬಾತಿಮಾರು ಕಲ್ಲಂಡ ಗುರಿಕಂಡ ಉಪ್ಪೆಡ ಕಂಡ ಬಾತ್ಯಾರು ಉಮನ ಕಂಡ ಬಲ್ಲಿ ಕೋಂಕೆ ಇಂಚ ಅವೊಂಜಿ ಕಂಡದ ಕುದರ್ಲೇ ಬಾರಿ ಸೋಕು ಗುರುವೆ ಕಂಡ ಬೊಕ್ಕ ಕಂಬಳ ಕಂಡ ಬಾರೆ ಕಂಬಳ ಕಂಡ ಕುಕ್ಕರೆ ಕಂಬಳ ಕಂಡ ಇಂಚ ಅವುಂಡ ಆಯ ಅಂದೆಕ್ ಹೆಚ್ಚಾದ ಕುಕ್ಕರೆ ಪಾಡ್ನ ಒಂದು ಕಂಡ ಇತ್ತು ಅವು ಮಲ್ಲ ಕಂಡ ಇತ್ತು ಕಂಬಳ ಕಂಡ ಅಂಚನೆ ಬೊಟ್ಟುದಂದ ಪಡ್ಲೊಟ್ಟು ಗುರಿಸಾಲು ಮುಲಿಗೊಟ್ಟು ಬೆದ್ರೊಟ್ಟು ಮನ್ಸೆರೊಟ್ಟು ಪಂಚನಂಚ ಇಂಚ ಬರ್ಕೊಂಡು ಕೆಲವನ್ನ ಅಕ್ಕಲ್ನ ಏರೆಗ ಇತ್ತದ ಅಕ್ಕಲ್ನ ಉದಾಹರಣೆ ಬರ್ಕೊಂಡು ಅರಿಸೆಟ್ಟಿ ಪಾಲು ದೇಸೆಟ್ಟಿ ಪಾಲು ಕಾಂತು ಪಾಲು ಅಗ್ಗ ಬೊಟ್ಟು ಇಂಚ ಬೇತೆ ಅಕ್ಕಲು ಎರೆಗೆರೆಗ ಪಾಲು ಲಪ್ಪಗೆ ಇತ್ತಂಡು ಪಂಚನ ನೀಲೆಟ್ಲ ಬರ್ಕೊಂಡು ಬುಕ್ಕಂಚಿ ಉದಾರ ಬಂಡ ಪಂಜ ನೆಕ್ ಸರಿಯಾಯಿನ ಅರ್ಥ ನಮಗೆ ತಿಕ್ಕುದು ಒಂದೊಂಜಿ ಸ್ವತಂತ್ರ ಸ್ಥಳ ನಾಮ ಅವು ಬೇತೆ ಶಬ್ದದೊಟ್ಟಿಗೆ ಸೇರಿನ ಮತ್ತು ಪಂಜ ಪಂಡದೆ ಮನ್ಪೇರು ಕೆಲವು ಕಡೆ ಪಂಜ ಮನ್ಪನ ಪುದರಿತಿನಿ ಅಂತ ಬೋದೆ ನೆಕ್ ಡಿಕ್ಷನರಿಡ್ ಅಭಾವ ಕ್ಷಾಮ ಪಂಪನ ಅರ್ಥ ಉಂಡು ಅಂಡ್ ಅವು ಸರಿಯಾಯಿನ ಅರ್ಥ ಆತ್ ಎ ಲ್ಯಾಂಡ್ ವಿಚ್ ಹ್ಯಾಸ್ ಇನ್ಸಫಿಶಿಯಂಟ್ ಸಪ್ಲೈ ಆಫ್ ವಾಟರ್ ಫಾರ್ ಕಲ್ಟಿವೇಶನ್ ಮಂಡ ನಮ್ಮ ಇದು ಸಾಗುವಳಿ ಮಲ್ಪರೆ ಬೊಡವಿನ ಅಂಚಿನ ಜಾಗ ಪಂಡದು ಉಂಡು ಅಂದ್ರೆ ನಮ್ಮ ಇಂಚ ಸಹಜವಾದ ತೂಂಡ ಇಂಚಿನ ಜಾಗಿಲಿಡು ಅವು ಬೈಲಲ ಹತ್ತಂದಿನ ಗುಡ್ಡಲ ಹತ್ತಂದಿನ ಒಂಜಿ ಜಾಗೆ ಅಣ್ಣ ನೆಟ್ಟು ಏನೇಲು ಸುಗ್ಗಿ ಹೊಲಕೆ ಮಲ್ಪರೆ ಅವನ್ನ ಏನೇಲು ಸುಗ್ಗಿ ಗುಲೆ ಮಲ್ಪೊಲಿತ್ತಿನಂಚಿನ ಜಾಗೆ ಈ ರೀತಿದ ಪುದರ್ಲನ ವಿಶೇಷತೆಯನ್ನು ನಮ್ಮ ಗಮನಿಸಾವಲಿ ಬಹುಶಃ ಇಂಚಿನ ಏನೆಕಡೆ ಪನ್ಲೆಕ ಈ ಬೊಟ್ಟು ಬೊಕ್ಕ ಕೋಡಿ ಬೈಲ್ ಕೊಲಂಬೆ ಅರ್ಬಿ ಚಿಲಿಂಬಿ ಪಲ್ಕೆ ಪಡ್ಪು ಪ್ರತಿ ಹೊರಿಯನ್ನು ಊರುಲ್ಲ ಉಂಟು ನಮ್ಮ ಅವೇನ ಐದು ದಾದ ಉಂಡು ಒಂಚೂರು ತೀರಿನ ಒಂದು ಆಸಕ್ತಿದಾಯಕ ವಿಷಯ ಪುನದಿ ಇದು ನಮ್ಮ ದುಮ್ಮದಕ್ಲ ನಮ್ಮ ತುಳು ಸಾಧಕಿನ ಉದರ್ಪುನಗಲ್ಲ
ಅಮ್ಮೆಂಬಳ ಅತ್ತಂದಾಂಡ ಕಾರ್ನಾಡ್ ಕಿಲ್ಲೆ ಪಣಿಯಾಡಿ ಇಂಚಿನ ಮಕ್ಕಳು ಊರ್ದ ಪುದರ್ಡೆ ನಮ್ಮ ಗುರುತಿಸ್ತಾವ. ಬಹುಶಃ ಆ ಊರದ ಮೂಲಕ ನಮ್ಮ ಗುರುತಿಸ್ತಾವ ನಾವು ಒಂಜಿ ಊರುಗಳ ಒಂಜಿ ಒಂಜಿ ಗುರುತಿಸುವಿಕೆಯನ್ನು ತೋಜಾವಣು ಬಕ್ಕ ನಂಕ್ಲ ಒಂಜಿ ಆ ಗುರುತಿಸುವಿಕೆಯನ್ನು ತೋಜಾವಣು ಬಂತು ನಾವು ಎನ್ನ ಅಭಿಪ್ರಾಯ. ಮಾತೆರ್ಲ ಅಕ್ಕನಕ್ಲ ಊರದ ಅಕ್ಕನಕ್ಲ ಜಾಗೆ ಅವ್ನ ಹೆಂಚಿನ ಉಂಡ ಆಯ್ತ ಬಗ್ಗೆ ಒಂಜಿ ಆಸಕ್ತಿ ತೆರೆಯುಂಡ ಮಸ್ತ್ ವಿಷಯಗಳು ಬರೆಯಲು ಸಾಧ್ಯ ಉಂಟು. ದಯವಿಟ್ಟು ಆಯಾಯ ಊರುದಕ್ಕುಲೆ ಅವೇನು ಮಲ್ಪರೆ ವಿಧಾನಂದಾಂಡ ಬಹುಶಃ ವಸ್ತುನಿಷ್ಠವಾದ ನಾವು ಮಸ್ತ್ ಸಹಜವಾದವು ಮಾಹಿತಿ ಸಂಗ್ರಹ ಆಯರ ಸಾಧ್ಯ ಉಂಟು ಅಂತ ನಾವು ಎನ್ನ ಅಭಿಪ್ರಾಯ. ಬೊಕ್ಕ ಯಾನ 2019 ಮೇರ್ ಎಂಕ್ ಅವು ಕೋಲ ಕಟ್ಟುನಂಚಿನ ತುಂಗಯ್ಯ ಪರವ ಮೇರ್ ಪನ್ನೆ ಪಾರ್ದು ನೋಡ್ಲ ಬೊಕ್ಕ ಈ ಪಾರ್ದನೋಳು ಪನ್ಪಿನ 150 ವರ್ಷ ದುಂಬೈ ದಿನ ಬುಕ್ಕುಡು ತೂನಗ ಒಂಜಾತ್ ಸುಮಾರು ವ್ಯತ್ಯಾಸಲು ಆಪಣೆ ನಮ್ಮ ಗಮನಿಸ್ತಾವಲ್ಲಿ. ಬೊಕ್ಕದ ಒಂಜಿ ಆತ ಅಂಶಲು ಐತ ಮಿತ್ ಪ್ರಭಾವ ಬೀರ್ದ ಅಂಶಲು ನಮಕ್ ಗಮನಗ್ ಬರ್ಪುಡು. ಪಂಡ ಅವಲೆ ಎಂಚೆ ಎಲ್ಲಿ ಆದಿತ್ತು ನಾವು ಒಂಜರ ಪೇಜ್ ದಾತ್ ಉಪ್ಪುನು ಯಾನವ ಸಂಗ್ರಾಮ ಸಾಧಾರಣ ಆಜಿ 7 ಪೇಜ್ ದಾತ್ ಐಟ್ ನಮಕ್ ತುಯ್ಯರ ತಿಕ್ಕೊಂಡು ಈ ರೀತಿಡ್ ಒಂಜಿ ಊರುದ ಬದಲಾವಣೆ ಸಂಸ್ಕೃತಿದ ಪ್ರಭಾವ ಪೂರ ತೋಜಿದ್ ಬರ್ಪುಂಡು ಬಣ್ಣದು. ಬೊಕೊಂಜಿ ಜಾಗದ ವಿಷಯಡು ದುಂಬುದ ನಮ್ಮ ಹಿರಿಯಾಕುಲುದಾದ ಮಲ್ತೊಂದಿರುಂಡ ಪ್ರಕೃತಿದ ಒಂಜಿ ವಿಶೇಷತೆಯನ್ನು ಗಮನಿಸಾದು ಅವು ಐಕೊಂಜಿ ಪುದಾರ್ಲೇನು ಕೊರೊಂದಿತ್ತೇರು. ಇತ್ತೆ ಸಂಸ್ಕೃತಿದ ಪ್ರಭಾವ ಐತ ಮಿತ್ತು ಒಂಜಾತ್ ಬೂರೊಂದುಂಡು ಪಂಪುನೇನು ನಮ್ಮ ಗಮನಿಸಾವಲ್ಲಿ. ಅವು ನಗರ ಒಂದು ನಗರ ಪಂಡದ ಪುದರ್ಲು ಅಂಡ ಕೆಲವು ಸಂದರ್ಭಡು ಇತ್ತೆದ ನೆಕ್ಕ ಆ ಪುದರ್ಲು ದುಮ್ಮು ಪ್ರಾಕೃತಿಕ ಸೌಂದರ್ಯದ ಅಥವಾ ವಿಶೇಷತೆ ಮೂಲಕ ಕೊರ್ತಿನ ಆ ಪುದರ್ಲು ಇತ್ತೆಗಾನಾಗ ಅವು ಅಪ್ರಸ್ತುತ ಇರಲ ಸಾಧ್ಯತೆ ಉಂಟು. ಅವು ಅವಳ ಅವಿಶೇಷತೆನೆ ಇಜ್ಜಂದೆ ಪೋಣಂದ ಅಂಡ ಅಂಡ ಸಾಧಾರಣ ಊರದ ಪುದರ್ಲೆ ಅಂಡ ಹಳ್ಳಿದ ಎನ್ಪಣಂದ್ರೆ ಹಳ್ಳಿದ ಪುದರ್ಲೆ ಆ ವಿಶೇಷತೆ ಇತ್ತೆಲ್ಲ ತೋಜಿದ್ ಬರ್ಪುಂಡು ನಮ್ಮ ಜಾಗದ ಪುದರ್ನಂತ ಏನಾಗ ಸಂಸ್ಕೃತಿ ಇರುತ್ತೆ ಪ್ರಕೃತಿಗೆ ಜಾಸ್ತಿ ಒಂಜಿ ಪ್ರಾಮುಖ್ಯತೆ ಕೊರ್ಪು ನಾವು ಒಂದಾತ್ ಎಡ್ಡೆ ಪನ್ಪುನ ಮೇನ್ ಮಲ್ತೊಂದು ಬೊಕ್ಕ ಅವಕಾಶ ಕೊರ್ನಂಚಿನ ಮಾಧವ್ ಸರ್ಗ್ ಬೊಕ್ಕ ಮಾತ ಉಪನ್ಯಾಸಕ ವರ್ಗದಕ್ಲೆಗ್ ಎನ್ನ ಸೊಲ್ಮೇನ ಸಂದ ಒಂದಿಲ್ಲ. ನಮಸ್ಕಾರ. ಮೇಡಮ್ ಈತ್ನೇಟ ಜಾಗಿದ ಪುದರುಲು ತಿರ್ಲು ಪೊರ್ಲು ಪಂಪಿ ವಿಷಯಡು ಸಮರ್ಥವಾದ ಸಮಗ್ರವಾದ ಪೊರ್ಲುಡೆ ಇಂಕ್ಲೆಗ್ ಗೇನದ ಪೊಲಿ ಪೊಲ್ಸು ಏರಾದು ಕೊರ್ನ ಪ್ರಶಾಂತಿ ಮೇಡಮ್ ಬೆರೆಗ್ ಕೂಟದ ಸರ್ವೆರೆ ಪರವಾದ ಸೋಲೊಯ್ತು ಸೊಲ್ಮೆ ಸಂದ ಒಂದುಲ್ಲೆ. ಈ ಲೇಸದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟು ಗುಲ್ಲೇರು ಶ್ರೀ ನರೇಂದ್ರ ರೈ ಎಂಬಿಂಬೆರೆ ಬೆರೆನ ಪೊಲಬು ಪನ್ಪುನಿಂದಾಂಡ ಚಂಡೀಗಢದ ವಿಜಯ ಬ್ಯಾಂಕ್ಡ್ ಎ.ಆರ್.ಎಂ.ಒ ಆದ ಬೆಂದು ಸೇವಾ ನಿವೃತ್ತಿನ ಪಡೆಯಿನಾರ್. 30 ವರ್ಷ ಬ್ಯಾಂಕಿಂಗ್ ಕ್ಷೇತ್ರಡ್ ರಾಜಸ್ಥಾನ, ಹರಿಯಾಣ, ಪಂಜಾಬ್, ಹಿಮಾಚಲ, ಜಮ್ಮು ಕಾಶ್ಮೀರ, ಚಂಡೀಗಢ ಬೆಂತಿನ ಮಲ್ಲ ಅನುಭವದಾರ್. ಕರೆನ್ಸಿ ಚೆಸ್ ದ ಸಹಾಯಕ ಪ್ರಭಾರಿಯಾದ ಬೆಂತಿನಾರ್. ಜವನೆರೆಗ್ ಸ್ವ ಉದ್ಯೋಗ ಮಲ್ಪೆರೆ ಉಮೇದು ಕೊರ್ನಾರ್. ಬ್ಯಾಂಕಿಂಗ್ ಕ್ಷೇತ್ರಡ್ ಮೆರೆಗ್ ತಿಕ್ಕಿನ ಇನಾಮುಲೆನ ಪಟ್ಟಿ ಮಲ್ಲನೆ ಉಂಡು. 2007 ವರ್ಷದ ಅತ್ಯುತ್ತಮ ಸಿಬ್ಬಂದಿ ಪ್ರಶಸ್ತಿ, 2009 ವರ್ಷದ ಅಖಿಲ ಭಾರತ ಟಾಪ್ ಪರ್ಫಾರ್ಮರ್, ಪ್ರಾದೇಶಿಕ ಉನ್ನತ ಪ್ರದರ್ಶಕ, ವರ್ಷದ ಅಂತಾರಾಷ್ಟ್ರೀಯ ಬ್ಯಾಂಕರ್ ಪ್ರಶಸ್ತಿ, ವಿಶ್ವ ಮಾನವ ಪ್ರಶಸ್ತಿ ಇಂಚ ನನಲ ಸುಮಾರು ಇನಾಮು ಪ್ರಶಸ್ತಿಲು ಇಂಬೆರೆನ ಮಟ್ಟೆಲ್ ಸೇರ್ದ. ಹಿಂದಿ, ಇಂಗ್ಲಿಷ್, ಕನ್ನಡ, ತಮಿಳು, ಮಲಯಾಳಂ, ತೆಲುಗುನು ತೆರಿದಿನ ಮೇರೆ ಬಹುಭಾಷಾ ಪಂಡಿತರು ಪಂದೆ ಪನೊಲಿ. ಅರೆನ ಅಪ್ಪೆ ಭಾಷೆ ತುಳು ಪನ್ಪಿನವು ನಮ್ಮ ಪೆರ್ಮೆ. ಸರ್ ಇತ್ತೆ ಈರ್ ಲೇಸಗ್ ರಡ್ಡ್ ಎಡ್ಡೆಪುದ ಮದಿಪು ಬಾಮಿಯೋಡು ಪಂದ್ ಕೇನೊಂದುಲ್ಲೆ. ನರೇಂದ್ರ ಸರ್. ನರೇಂದ್ರ ಸರ್ ಅನ್ಮ್ಯೂಟ್ ಮಂತ್ ಪಾತಿಲ್ಲ ಸರ್.
ನರೇಂದ್ರ ಸರ್ಗ್ ಬಹುಶಃ ದಾದನ ತಾಂತ್ರಿಕ ದೋಷ ಜಾಯಿನ್ ಒಂದಿಜ್ಜಿ ತೋಜೋಡು ದಿವ್ಯಾ ನೆಕ್ಸ್ಟ್ ಆರು ಇಜ್ಜೇರಿಂದು ತೋಜುಂಡು ನೆಕ್ಸ್ಟ್ ತೂಕ ನೆಕ್ಸ್ಟ್ ದರ್ ಪಾತೆರ ಬೊಕ್ಕ ಸರಿ ಮೇಡಮ್. ನರೇಂದ್ರ ಸರ್ಗ್ ಜಾಯಿನ್ ಆಯ್ರೆ ಒಂಚೂರು ಅನನುಕೂಲ ಆವೊಂದುಂಡು ಅಂಚಾದ ನಮ್ಮ ಕಾರ್ಯಕ್ರಮನ ದುಂಬುಕೊನ ಒಂದುಲ್ಲ. ಇನಿತ ವೆಬಿನಾರ್ಡ್ ಮಾನಾದಿಗೆದ ಬಿನ್ನೆರಾದ ನಮ್ಮೊಟ್ಟುಗು ಪುನಾರ್ ಶ್ರೀ ಕೆ ಪ್ರಮೋದ್ ಕುಮಾರ್ ರೈ ಮೇರ್ ದಿವಂಗತ ಕಾಡಬೆಟ್ಟು ನಾರಾಯಣ ರೈ ಇಂಬೆರ್ನ ಮಗೆ ಆಯ್ನ ಮೇರ್ ಕಾನೂನುಡು ಪದವಿ ಪಡೆದು ಇತ್ತೆ ಭೂಮಿಯಪ್ಪೆನ ಮಟ್ಟಿಲ್ಡ್ ಬೆನ್ಪುನ ಮಲ್ಲ ಕೃಷಿಕೆರೆ ಕರಿನ ಇರುವ ವರ್ಷೋರ್ದಿಂಚಿ ಕಾವಳಪಡ್ಪು ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಗುರ್ಕಾರ್ಲ ಆದುಲ್ಲೇರ್ ಕಾವಳಪಡು ಉರುದ ಗ್ರಾಮ ಪಂಚಾಯತ್ 2015 2020 ಮುಟ್ಟ ಗುರ್ಕಾರ್ಲಾದಿತ್ತೇರ್ ಶ್ರೀ ಶಾರದಾಂಬ ಭಜನಾ ಮಂದಿರದ ಗೌರವಾಧ್ಯಕ್ಷರ್ಲ ಅಂದ್ ಕಂಬುಲ ಕ್ಷೇತ್ರಡ್ ಮಸ್ತ್ ಪ್ರಶಸ್ತಿಲೇನು ಪಡೆಯಿನ ಬಿರ್ದೆರ್ಲು ಮೆರ್ನ ಕಾಡಬೆಟ್ಟು ಇಲ್ಲಡಿತ್ತ ಕಂಬುಳಡ್ ಪುಗಾರ್ತ್ ಪಡೆಯಿನ ಮೆರ್ನ ಕಾಡಬೆಟ್ಟುದ ಇಲ್ಲಡ್ ಅನಾದಿ ಕಾಲರ್ದು ನಡತೊಂದು ಬೈದಿನ ಪೂಕರೆ ಕಂಬಳ ಇತ್ತೆಲ ಬಾರಿ ಗರ್ದಡ್ ನಡಪುಣು ಇತ್ತೆ ಪ್ರಮೋದ್ ಕುಮಾರ್ ರೈ ಮೆರ್ ಲೇಸಿಗ್ ರಡ್ಡ್ ಎಡ್ಡೆಪುದ ಮದಿಪು ಬಾಮಿಯೋಡು ಪಂದ್ ಕೇನೊಂದುಲ್ಲೆ. ನಮಸ್ತೆ ನಮಸ್ತೆ. ಜಾಗೆದ ಪುದರುಲು ತಿರ್ಲು ಪುರ್ಲು ಪಂಪಿನ ಈ ಕಾರ್ಯಕ್ರಮದ ಸಂಯೋಜನೆ ಮಲ್ತಿನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ತುಳು ಸ್ನಾನಕೋತ್ತರ ಅಧ್ಯಯನ ಪೀಠ ಡಾಕ್ಟರ್ ಮಾಧವ್ ಎಂ.ಕೆ. ಎಂಬೆರೆ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಡಾಕ್ಟರ್ ಸುಧಾಶಿನಿ ಶ್ರೀವತ್ಸ ಎಂಬೆರೆ ಕಾರ್ಯಕ್ರಮ ಅಕ್ಕ ಪ್ರಶಾಂತಿ ಅಕ್ಕ ಬಾರಿ ಶೋಕ್ ಪಾತೇರಿಯರು ತುಳುತ್ತ ಜಾಗದ ಪುದರ್ಲೆನ್ ಮತ ನಮ್ ದೇಶಡ್ ಪಾತೇರೋಡು ಉಂದಾಟ ಬೇತೆ ಬೇತೆ ಪುದರ್ಲು ಅಂಡ ಕೆಲವು ಸಲ ರಾಜಕೀಯವಾದಲ ಗಲಾಟೆ ಒಂದಿಪ್ಪುಂಡು ಪಂಡ ಒಂಜಿ ಜಾಗದ ಪುದರ್ನ ಬದಲಾವಣೆ ಮಲ್ಪುಂಡು ಅಂಚಿನ ಒಂಜಿ ದೇಶಡ್ ಇಂಗ್ಲಿಷರಿಗೆ ಅಕ್ಲೆಗ್ ಭಾಷೆದ ವ್ಯತ್ಯಾಸಡ್ ಒಂಜಿ ಜಾಗನ ವ್ಯತ್ಯಾಸ ಮಲ್ತದ ಪಂತೇರು ನನಂಜಾತ ಮೊಗಲೆರ ಬೇತೆ ನಮ್ಮ ದೇಶದ ದಾಲಿ ಮಲ್ತಿನಕಲ್ ನಮ್ಮ ದೇಶದ ಆಯ ಜಾಗಲೇನು ಪುದರ್ಲೇನು ಬೇತೆ ಮಲ್ತದ ಪಂತೇರು ಪ್ರಶಾಂತಿನಿ ಅಕ್ಕ ನಮ್ಮ ತುಳುನಾಡದ ಜಾಗದ ಪುದರ್ಲೇನು ಬೇತೆ ಬೇತೆ ರೀತಿಡ್ ಪಂಡೇರು ಯಾನ ಇದೊಂತೆ ಎಲ್ಲಿ ಬರ್ಪೆ ಎನ್ನ ಊರ್ದ ಪುದರ್ಲೇನು ಮಾತ್ರ ಪಂಡಂಡ ಪ್ರಶಾಂತಿನಿ ಅಕ್ಕ ತುಳು ಅಕಾಡೆಮಿ ಇಡುವಂತೆ ಕೆಲಸ ಮಲ್ತಿನಾರು ಅಂಚಾದ ಒಂತೆ ಅಧ್ಯಯನ ಎಲ್ಲ ಮಲ್ತಿದ್ದೇರು ಯಾನು ಅಧ್ಯಯನ ಮಲ್ಪಡುಂದಂಡ ಎನ್ನ ಊರುದ ಉಲಾಯ್ಡ್ ಅಧ್ಯಯನ ಮಲ್ತದೆ ಅಂದ್ರೆ ತುಳುತ ಪುದಾರ್ಲು ಬೇತೆ ಬೇತೆ ಒಂಜೇ ಊರ್ದ ಪುದಾರ್ ನನೊಂಜಿ ಕೋಡುಡ್ಲ ಉಂಡು ಎನ್ನ ಕಾಡೆ ಬಿಟ್ಟು ಒಂದು ಪನ್ಪುನ ಊರು ರಡಮೂಜಿ ದಕ್ಷಿಣ ಕನ್ನಡ ಉಡುಪಿದ ಬಾಗಡ್ ಒಂಜಿಂಡು ನಾರಾವಿದ ಬಾಗಡ್ ಒಂಜಿಂಡು ಅಂಚೆ ಒಂಜಿ ಊರ್ದ ಪುದಾರ್ ಒಂಜಿ ರಡಮೂಜಿ ಕೋಡಿಡ್ಲು ಇಪ್ಪೆರ್ಲ ಸಾಧ್ಯ ಉಂಡು ಒಂಜಿ ವ್ಯಕ್ತಿಗೆ ನಮ್ಮ ಎಂಚ ಪುದಾರ್ದಿದ್ ರೆಪುವನ ಅಂಚನೆ ಒಂಜಿ ಜಾಗ ಆಗಲ ಕೆಲವು ಸರ್ತಿ ಅಡ್ಡ ಪುದಾರ್ಡ್ ವ್ಯಕ್ತಿನ ಅಡ್ಡ ಪುದಾರ್ಡ್ ಎತ್ತಂಡ ಬೇಗ ಆಯನೊಂಜಿ ನೆನೆ ಪಂಡ ಒರಿಯನ ಪುದಾರ್ ಪನ್ನಗ ಅಡ್ಡ ಪುದಾರ್ಡ್ ಆಯನ ಗುರುತಿಸಂಡ ಆಯನ ಬೇಗ ಗುರುತಿಸವನು ನಮ್ಮ ಭೂಮಿ ದಪ್ಪಿನ ಒಂಜಿ ವಿಶೇಷತೆ ಕೆಂಡ 10 ಹೆಜ್ಜೆ ದುಂಬು ಪೋನಾಗ ಒಂಜಿ ಜಾಗ ಪುದಾರ್ ಇತ್ತಂಡ 10 ಹೆಜ್ಜೆ ದುಂಬು ಪೋನಾಗ ನಾನೊಂಜಿ ಪುದಾರ್ ಇಪ್ಪುಂಡು ಅಂಡ ಇನಿತ ನಮ್ಮ ವಿದ್ಯಾಭ್ಯಾಸನ ದಾನ ಗೊತ್ತಿದೆ ಎಕಡೊಂಜಿ ಯಾರು ಪಂಡೇರು ಪ್ರಾಕೃತಿಕವಾದ ಒಂಜಿ ಜಾಗ ಪುದಾರಿಪ್ಪುಡು ನಮ್ಮ ಇನ್ನು ಕೆಲವು ನಮ್ಮ ದುಂಬುದ ಜನಾಂಗ ಗಂಟನು ನಮ್ಮ ದುಂಬುದ ಜೋಕುಲೆಗ್ ಆ ಪುದಾರ್ನು ನಮ್ಮ ಕೊರ್ತಾನ ಅಂದ್ ಕೆಂಡ ಖಂಡಿತ ಕೊರ್ತಜ ಓಲ್ ತೀರ್ಥ ಓಲ್ ಮಿತ್ತ ಅಂದ್ ಯಾಂತೂರಿನ ಹಳ್ಳಿಡ್ ಪ್ರತಿ ಒಂಜಿ ಖಂಡಗಲ ಒಂಜೊಂಜಿ ಪುದಾರ್ ಉಂಡು ಪ್ರತಿ ಒಂಜಿ ಕಟ್ಟಪುಣಿಕ್ಲ ಒಂಜೊಂಜಿ ಪುದಾರ್ ಉಂಡು ಪ್ರತಿ ಒಂಜಿ ಕೆರೆಕ್ಲ ಒಂಜೊಂಜಿ ಪುದಾರ್ ಉಂಡು ಪ್ರತಿ ಒಂಜಿ 10 ಹೆಜ್ಜೆ ದುಂಬು ಪೋನಾಗ ಒಂಜೊಂಜಿ ಪುದಾರ್ಡ್ ನಮ್ಮ ರೆಪ್ಪನಂಚಿನ ಇನ್ನಿತ ಕಾರ್ಯಕ್ರಮ ಏನ್ ಪನೋಡುಂದಾಂಡ ಎಡ್ಡೆ ಕಾರ್ಯಕ್ರಮ ಒಂಜಿ ಅಧ್ಯಯನ ಪೀಠ ದಕ್ಲು ಬೊಕ ಯೂನಿವರ್ಸಿಟಿ ದಕ್ಲು ಈ ಕಾರ್ಯಕ್ರಮನ ಜೋಡಿಸಾದೇರು ಸ್ವಲ್ಪತ್ತೇಳು ಕಾರ್ಯಕ್ರಮನ ಮಲ್ತೇರು ನಮ್ಮ ತಮಿಳುನಾಡದ ಈ ಪುದಾರ್ಲು ಉರಿಯೋಡುಂದಾಂಡ ಪ್ರತಿ ಒಂಜಿ ಊರ್ದ ಪುದಾರ್ಲೆಲ್ಲ ಪ್ರತಿ ಒಂಜಿ ಊರುದ ಪುದಾರ್ ಒಂಜಿ ಲೆಕ್ಕಡು ವ್ಯಕ್ತಿನೊಟ್ಟಿಗೆ ಊರ್ದ ಪುದಾರ್ ಸೇದಾನಾಗ ಆ ಪುದಾರ್ ಒಂತೆ ಎದುರು ಒಂಜಿ ಮಲ್ಲ ಪುದಾರ್ದ ಒಂಜಿ ಕೆಂಡೆಂಡ ಪುದಾರ್ ಬರ್ಪುಣು ಅಂಚೆನೆ ಪ್ರತಿ ಗ್ರಾಮದ ಊರುಡು ತುಂಡ ಪ್ರತಿ ಒಂಜಿ ಇಲ್ಲಾಗಲ ಒಂಜೊಂಜಿ ಪುದಾರ್ ಉಂಡು ಪ್ರತಿ ಒಂಜಿ
ಏರಿಯಾಗ ಪೋಂಡಲ ಒಂಜಿ ಗ್ರಾಮಡ್ ಒಂಜಿ 3 ಕಿಲೋಮೀಟರ್ ಸರೌಂಡಿಂಗ್ ಅಂತ ಉಂಡಂಡ ಒಂಜಿ 1000 ಪುದಾರ್ಲೇನು ಖಂಡಿತ ಪೆಜ್ಜಿಂದ ಒಂಜಿ 1000 ಪುದಾರ್ಲೇನು ನಮಕ್ ನಾಡ್ದು ಬರ್ತೊಲಿ ಅಂಚಿನ ಒಂಜಿ ತುಳುನಾಡು ನಮ್ಮ ಇಂದೇನು ಒರಿಪುನಂಚಿನ ಕೆಲ್ಸ ಮಾತೆರೆದ್ದುಲ ಆವಡ್ ಐಕೆ ಇನಿ ಕಾರ್ಯಕ್ರಮ ಗೊಡ್ಸಾಯ್ನಕಲ್ ಎಡ್ಡೆ ರೀತಿ ಆ ರೀತಿ ನಡಪುನಂಚಿನ ಕಾರ್ಯಕ್ರಮ ಮೆಕಲ್ ಒಟ್ಟಿಗೆ ಸಂಯೋಜನೆ ಎಲ್ಲ ಉರಿತೊಂದುಲ ಪೋಡನ್ನು ಪಂಡದು ಈ ಕಾರ್ಯಕ್ರಮಕ್ಕೆ ಏನನ್ನು ಜೋಡಿಸಾಯ್ನಕ್ಕೆ ಮಾತೆರೆಗ್ಲ ಧನ್ಯವಾದ ಪರೊಂದು ಎನ್ನರಡು ಪಾತೆರ್ನ ಮುತ್ತೊಂದು ಪೊರ್ಲ ಪಾತೆರನ ಪಂಡಿನ ಪ್ರಮೋದ್ ಸರ್ ಇರೆಗ್ ಸೊಲ್ಮೆಲು ಇನಿತ ನಮ್ಮ ವೆಬಿನಾರ್ಡ್ ಗುರ್ಕಾರ್ಮೆದ ಮನೆಟ್ ವಿರಾಜೊಂದು ಉಪ್ಪುನ ನಮ್ಮ ಗೇನದಿಲ್ಲದ ಯಜಮಾಂದಿ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಪ್ರಾಂಶುಪಾಲೆರಾಯ್ನ ಶ್ರೀಮತಿ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್ ಇತ್ತೆ ಗುರ್ಕಾರ್ಮೆದ ಮದಿಪು ಕೊರಡು ಪಂದ್ ಬೆರಿಬಗ್ಗಾದ್ ಕೇನೊಂದುಲ್ಲೆ. ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಒಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಬಯ್ಯದ ಕಾಲೇಜು ಈ ಸಂಸ್ಥೆದ ಸೇರಿಗೆಡು ಗೇನ ಪೊಲಬುದ ಪರಪು ಎಗ್ಗೆ ಸೊಣ್ಪತ್ತ ಏಳು ಬಾರಿ ಸಂತೋಷದ ಸಂಭ್ರಮ ನನ್ನ ರಡ್ಡ್ ಕರಿಂಡ ನಮಕ್ 100 ವರ್ಷದ ಆಯುಷ್ಯ ಬರ್ಪುಂಡು ಪನ್ಪುನ ಒಂಜಿ ಸಂಭ್ರಮದ ಒಂಜಿ ಭಾವನೆಡು ನಮ್ಮ ಮಾತ ಉಲ್ಲ ಇನಿತ್ತ ವಿಶೇಷ ಗೇನದ ಪೊಲಬು ಜಾಗದ ಪುದರುಲು ತಿರ್ಲು ಪೊರ್ಲು ಬಾರಿ ಪೊರ್ಲುಡೆ ಪ್ರಶಾಂತಿ ಶೆಟ್ಟಿ ಇರುವೈಲಿಡ್ದ ಪಿದಾಡ್ದು ಇಡೀ ಊರು ಪೂರ ತಿರುಗದು ಬತ್ತದ ಅವೇನು ಮುಗಿತೇರು ಆಯ್ತಾ ಒಟ್ಟಿಗೂ ಪ್ರಮೋದ್ ಕುಮಾರ್ ರೈ ಆರೆನ ಊರು ಮುಕ್ಕ ಆರೆನ ಸುತ್ತಮುತ್ತ ಅವೇನು ಪಂಡೇರು ಎಂಕ ನನ್ನ ಉರಿದಿನ ಊರುಡು ಗುಡ್ತು ಒಂಚೂರು ಪಿದಾಯಿ ಬರೋಡು ಪನ್ಪುನಂಚಿನ ಒಂಜಿ ಕೆಲವು ಏನು ಈ ಕೇನದ ಕೊಲಬು ಕೇನೊಂದು ಜಾಗದ ಕೆಲವು ಪುದರ್ಲ ಎನ್ನ ನೆನಪುಗಳ ಬತ್ತುಂಡು ಕೆಲವೇನು ಕಟ್ಟೆಡು ಸುರು ಮಲ್ತೇರು ಕೆಲವು ಕಟ್ಟೆ ಪಂಡ ಇತ್ತೆ ಸಾಧಾರಣ ಬರ್ಪುನ ಜೋಕಟ್ಟೆ ಹಂಪನ ಕಟ್ಟೆ ಬಿಕರ್ನ ಕಟ್ಟೆ ಮಾರ್ನಮಿ ಕಟ್ಟೆ ಮಲ್ಲಿ ಕಟ್ಟೆ ಅಥವಾ ಬನ್ನಿ ಕಟ್ಟೆ ಒಂದು ಪೂರ ಆ ಜಾಗಗ ಜೋಕಾಲಿದ ಕಟ್ಟೆ ಇಪ್ಪು ಬೀಕರ ರಣೆ ಕಟ್ಟೆ ಇಪ್ಪು ಅಥವಾ ಮಾರ್ನಮಿಡು ಬಾರಿ ಗೌಜಿ ಮಲ್ತಿನ ಮಾರ್ನಮಿ ಕಟ್ಟೆ ಇಪ್ಪು ಅಥವಾ ಮಲ್ಲಿಗೆ ಬಾರಿ ಜೋರುಡು ಪುದರ್ ಬೋದು ಮಲ್ಲಿಗೆ ಮಾರೊಂದಿತ್ತಿನ ಕಟ್ಟೆ ಮಲ್ಲಿ ಕಟ್ಟೆ ಆತಿಪ್ಪು ಅಂಚನೆ ಕೆಲವು ಆರ ಪನ್ನಗ ಅಲ್ಲ ಪಂಡೇರು ಸಂಪತ್ತಿಲ ವೀರಮಂಗಲ ಕಾಂತಮಂಗಲ ಇಂಚಿನ ಕೆಲವು ಅಲ ಬರ್ಕೊಂಡು ಅಲ ಪಂಡ ಆರ ಪನ್ನಲೆಕನೆ ದೋಣಿ ಬತ್ತದು ಉಂತುನ ಜಾಗ ಐಕ್ ಆಲಕ್ಕಡ್ ಅಲ ಅಂದ್ ಬತ್ತುಕುಲುಂಡು ಕೆಲವು ಅಂಚನೆ ಪೇಟೆದ ಒಂದೆರಡು ಪೋಪುಂಡು ಪೇಟೆ ಪಂಡ ಇತ್ತೆ ಚಿಕ್ಕಪೇಟೆ ಅಥವಾ ಕೃಷ್ಣರಾಜಪೇಟೆ ಚಾಮರಾಜಪೇಟೆ ಈ ತರತ ಕೆಲವು ಪೇಟೆಯಲ್ಲೇ ಪುದರ್ ಬತ್ತುಂಡು ಕೆಲವಂಚನೆ ಅಂಚನೆ ಕೆಲವು ಪುರ ಸುಬ್ರಹ್ಮಣ್ಯಪುರ ನಮ್ಮ ಊರದ ಸುತ್ತನೆ ಸುಬ್ರಹ್ಮಣ್ಯಪುರ ಸುರಪುರ ಕೇರಳಾಪುರ ಮಾಯಾಪುರ ತ್ರಿಪುರಪುರ ಇಂಚಿನ ಪುರ ಕೆಲವು ಪುರದ ಪುದರ್ಡ್ ಬರ್ಕೊಂಡು ಆಯ್ತಾ ಒಟ್ಟಿಗೆ ಕೆಲವು ಕಲ್ಲದ ಲೆಕ್ಕಡ್ ಬರ್ಕೊಂಡು ಸುರತ್ತ ಕಲ್ಲು ಅಂಚ ಸುರತ್ತ ಕಲ್ಲ ಅಥವಾ ಸುರಕಲ್ಲು ಅಂಚ ಕೆಲವು ಆಯ್ನ ಅಂಚ ಇಪ್ಪೊಂದು ಏನೆಂಡನ ಕೆಲವು ಮಣ್ಣದ ಗುಣಟ್ ಉದಾಹರಣೆಗೆ ಕೆಮ್ಮಣ್ಣು ಒಂದು ಊರು ಉಂಡು ಬಹುಶಃ ಕೆಂಪುದ ಮಣ್ಣು ಅಲ್ಲ ಜಾಸ್ತಿ ಉತ್ತುಂಡದನ್ನ ಅಂಚನೆ ಕೆಲವು ಊರು ಪಂಡಿಲೆಕ್ಕ ಆ ಊರುಡು ಕೆಲವು ಗ್ರಾಮ ಉದಾಹರಣೆಗೆ ಗ್ರಾಮದ ಮಟ್ಟಿಗೆ ಶಾಂತಿ ಗ್ರಾಮ ಅಂದ ಒಂದು ಗಾಂಧಿ ಗ್ರಾಮ ಶಾಂತಿ ಗ್ರಾಮ ಆ ಗ್ರಾಮ ಕೆಲವು ಒಂದೆಟ್ಟು ಆ ಗ್ರಾಮ ಅಂದ್ಲೇ ಪಂಡಿರು ಊರುಡು ಪಂಡ ಲೆಕ್ಕನೆ ಐತೆ ನಮಕ್ ಹೆಚ್ಚಿದ ಊರು ಬರ್ಕೊಂಡು ಮಕ್ಕಂದೂರು ಕೂಳೂರು ಪಾವೂರು ಕಾವೂರು ಗೇರೂರು ಅಥವಾ ನಾವೂರು ಪುತ್ತೂರು ಸಾಣೂರು ಮಾಣೂರು ಬೇಲೂರು ತಿಪಟೂರು ಎಲ್ಲೂರು ಬಹುಶಃ ಕೆಲವು ಇದೆ ಉದಾಹರಣೆಗೆ ಎಲ್ಲೂರು ಪಂಡ ಬಹುಶಃ ಏನೆಂಡನ ಅರೆ ಕಡೆ ಇರುವೈಲು ಪಣ್ಣ ಲೆಕ್ಕನೆ ಕೆಲವು ಅಲ್ಲ ಎಲ್ಲಮ್ಮನ ಪೂಜಾ ಅಥವಾ ಎಲ್ಲೂರೊಂದು ಆತಿಪ್ಪು ಅಥವಾ ನಾಗನ ಪೂಜಾಯನ ಕಾರಣ ನಾಗೂರು ಒಡಿಯೂರು ಚೆಂದೂರು ಸೇರೂರು ನೀರೂರು ಮೀನೂರು ಕಣ್ಣೂರು ನಮ್ಮನೆ ಊರವು ಕಣ್ಣೂರು ಸಂದೂರು ಇಂಚ ಕೆಲವು ಆ ಲೆಕ್ಕಟ್ ಆ ಊರ್ದ ಬರ್ಕೊಂಡು ಕೆಲವು ಗೂಡು ಒಂದು ಬತ್ತ ಅರಕಲ ಗೂಡು ಒಂಜಿ ಬತ್ತದುಂಡು ಅರಕಲ ಗೂಡು ನಮ್ಮ ಪನ್ಪ ನನ್ನ ಕೆಲವು ಬೇಲೂರು ಪನ್ನಗ ಅಲ್ತ ಅಳ್ಳ ಬೆಳುಕಲ್ಲ ತಿಕ್ಕೊಂದಿತ್ತುಂಡು ಅಂಚ ಬೆಳ್ಮಣ್ಣು ಬತ್ತಿ ಲೆಕ್ಕನೆ ಅಂಚ ಬೆಳತ ಕಲ್ಲ ತಿಕ್ಕೊಂದಿತ್ತುಂಡು ಅಂಚ ಬೇಲೂರು ಬತ್ತುಂಡು ಕೆಲವರು ಪನ್ಪೇರು ಹಳೆ ಬೀಡು ಆ ಪರ ಊರಿಗೂ
ಅಲ್ಲ ಬೀಡು ಕಟ್ಟತಿತ್ತಂದ್ರೆ ಅಂಚ ಹಳೆ ಬೀಡು, ಅಂಚನೆ ಗೂಡು ಕಟ್ಟತಿತ್ತಂದ್ರೆ ಗೂಡು ಒಂದು ಪನ್ಪನಂಚಿನ ಒಂದಟ್ಟು ಬರ್ತಿತ್ತು. ಕೆಲವು ಪೂರ ಕೆಲವು ಆ ಊರುಡು ದಾದ ಮಲ್ಲ ವಿಶೇಷ ಜಾಗ ಉಂಡು. ಉದಾಹರಣೆಗೆ ಇದು ಇನ್ಫೋಸಿಸ್ ಪಂಡ ಕೊಟ್ಟಾರದ ಪುದರ್ ಪೋತಿ ಇನ್ಫೋಸಿಸ್ ಅಂದೇ ಬಂದ್ಪೇರಾಯ್ತು. ಆ ಜಾಗಗೆ ಇನ್ಫೋಸಿಸ್. ಕಬ್ಬನ್ ಪಾರ್ಕ್ ಐಕ್ ಕಬ್ಬನ್ ಪಾರ್ಕ್ ಅಥವಾ ನಮ್ಮ ಟಾಗೂರ್ ಪಾರ್ಕ್, ಕ್ಲಾಕ್ ಟವರ್ ಒಂದು ಪೂರ ಕೆಲವು ಆ ಜಾಗದ ಗಾಂಧಿ ಪಾರ್ಕ್ ಅವು ಪೂರ ಆ ಜಾಗದ ಒಂಜಿ ಪುದರ್ ದೀತ್ ಆ ಪಾರ್ಕ್ದ ಪುದರ್ ಹಿಡ್ದು ಆ ಊರೇ ಒಂಜಿ ಐಕೊಂಜಿ ಪುದರ್ ಬರ್ಪುನಂತಿನ ಊರು. ಅಂಚನೆ ಕೆಲವು ನರಮಾನಿನ ಎಕಡೆ ಇತ್ತೆ ಮೇರು ಪನ್ನಾಗ ಪಂಡೇರ್ ಏರು ನಮ್ಮ ಪ್ರಮೋದ್ ಕುಮಾರ್ ರೈಕಲ್ ಪಂಡೇರು. ಕೆಲವು ನರಮಾನಿನ ಪುದರ್ ಪೋಯಿನ ಊರು ಕಾರಣ ಐಕ್ ಆಯನ ಪುದರನ ದೀಪೇರು ಆಯ ಆ ಊರುಡಿ ಪೊಡಂದಿಚ್ಚಿ ಆ ನರಮನಿನ ಒಂಜಿ ಪ್ರೀತಿಡ್ ಗೌರವಡ್ ಆಯ್ಗ ಆ ಊರಿಗೂ ಆಯನ ಪುದರ್ ನಮ್ಮಲ ದೀಪ ನೆಹರು ನಗರ, ಗಾಂಧಿ ನಗರ, ಶಿವಾಜಿ ನಗರ ಅಥವಾ ಹೈದರಾಲಿ ಆಳ್ನ ನಗರ ಹೈದರಾಬಾದ್ ಅಂದ ದೀಯ ಅಂಚ ದೇವೇರ್ನ ದೇವೇರ್ನ ಪುದರ್ ದೀಪೇರು. ಮುಖ ಕೆಲವೇರು ಆ ಊರಿಗೂ ದೇವೇರ್ನತ್ ಕೆಲವು ನಮ್ಮ ಇದೆ ನರಮಾನಿಗೆ ದೀಲೆಕ್ಕ ಆ ಊರುಡು ಹಿರಿಯರು ಏರು ಇತ್ತೇರು ಅಬ್ಬಕ್ಕ ನಗರ ಅಂದ ನಮ್ಮ ದೀಯ ದಾಯಪಂಡ ನಮ್ಮ ಆ ಒಂದೇಟು ಪುದರ್ ಮಲ್ತಿನ ಅಂಚಿನ ಒಂದೇಟು ಮುಖ ಕೆಲವು ಬಜಿ ಹಳ್ಳಿ ಇಪ್ಪು ಬಹುಶಃ ಆ ಹಳ್ಳಿಟ್ ದಾದ ವಿಶೇಷ ಒಂಜಿ ಇಪ್ಪುಂಡ ಅವೇನು ಜಾಲಹಳ್ಳಿ, ನುಗ್ಗೆಹಳ್ಳಿ, ಹಾರನಹಳ್ಳಿ, ಹೊನ್ನಹಳ್ಳಿ ಅಂಚಪುರ ಕೆಲವು ಪುದರ್ ದೀತೆರು. ಕೆಲವು ಪಾಡಿಲು ಉಂಡು ಇತ್ತೆ ಮೇರುಪನ ಲೆಕ್ಕ ಚಿಲಿಂಬಿ ಬತ್ತಿ ಲೆಕ್ಕ ಕೆಲವು ಪಾಡಿ ಮಂಗಲ್ಪಾಡಿ, ಮಾಯಿಪಾಡಿ, ಕುದುರೆಪಾಡಿ ಇಂಚಿನ ಬರ್ಪುಂಡು. ಎನ್ನ ಒಂದೇಟು ಎಂಕು ತೋಜನ ಎಂಚ ಪಂಡ ಪುದರ್ ನಮ್ಮ ಊರುಗು ವಾ ಪುದರ್ ಕೊರೊಂದು ಪಪ್ಪನ ಆ ಪುದರ್ ಕೊರ್ನೆಕ್ ಒಂಜಿ ದೇವರನ ಪುದರ್ ಕೊರ್ನಾಗ ಅಥವಾ ಒಂಜಿ ಉದಾಹರಣೆಗೆ ಪ್ರಶಾಂತಿನಿಂದ ಪುದರ್ ಕೊರಿಯರು ಅಥವಾ ಎನ್ನ ಪುದರ್ ಸುಭಾಷಿನಿಂದ ಕೊರಿಯರು ಅಥವಾ ಜಯಲಕ್ಷ್ಮಿಯಿಂದ ಕೊರಿಯರು. ನಮ್ಮ ಬಹುಶಃ ನಮ್ಮ ಹಿರಿಯರು ಒಂಜಿ ಪುದರ್ ಕೊರ್ನಾಗ ಐಟು ಸುಮಾರು ಆಶೋತ್ತರ ಇಪ್ಪುಂಡು ನಮಕೊಂಜಿ ಪುದರ್ ಕೊರ್ನಾಗ. ಅಂಚನೆ ಊರು ಒಂಜಿ ಪುದರ್ ಕೊರ್ನಾಗ ವಿಜಯನಗರ ಅಂದು ನಮ ಕೊರ್ಪ, ಜಯನಗರ ಅಂದು ಕೊರ್ಪ ಅಂಚ ಒಂಜಿ ಪುದರ್ ಕೊರ್ನಾಗ ಆ ಪುದರ್ಗ್ ತಕ್ಕ ಆ ಊರು ಮೆರೆವಡ್ ಆ ರೀತಿ ದೇವೇರ್ನ ಪುದರ್ ಇತ್ತಂಡ ಆ ದೇವೇರ್ನ ಆಶೀರ್ವಾದ ಇಪ್ಪುಂಡು ಒಂದು ಪನ್ನ ಲೆಕ್ಕನೆ ಇಪ್ಪುಂಡು. ಪುದರ್ ದೀ ಲೆಕ್ಕನೆ ನಮ್ಮನ ಊರ್ಲ ಪುದರ್ ದಿನಗ ಯಶಸ್ವಿನಿಂದ ಪುದರ್ ದಿನಗ ಅವು ಯಶಸ್ಸ ಆವೋಡು ಅಥವಾ ಸುಭಾಷಿನಿಂದ ಪುದರ್ ದಿನಗ ಅಲ್ಲಿ ಎಡ್ಡದನೇ ಪಾತೆರಡು ಎಂಚ ಅಪ್ಪ ಅಮ್ಮ ಒಂಜಿ ಆಚಡ್ ದೀಪೆರ ಅಂಚನೆ ನಮ್ಮ ಊರುಗು ಪುದರ್ ದೀನೆಕಲ ಐಕ ಇತ ಉದಾಹರಣೆಗೆ ಅಂಚನೆ ಒಂಜಿ ನೀರಿತ್ತನ ಒಂಜಿ ಎಡ್ಡ ಊರ ಆವಡ್ ಪಂಡದ್ ನಮ್ಮ ಅಂಚ ದೀಂಡ ಕಾಣಿಯೂರು, ಶಿರೂರು ಅಂಚ ಪೂರ ದಿನಗ ಐಕ್ ಒಂಜ ಸಂಸ್ಕೃತದ ಆಧಾರ ಇಪ್ಪುಂಡು ಅಥವಾ ಆ ನಾಡದ ಆಯ್ತ ಬಳಕೆದ ಭಾಷೆದ ಆಧಾರ ಇಪ್ಪುಂಡು ಆಯ್ತ ಆಶೋತ್ತರ ಇಪ್ಪುಂಡು. ಆ ಆಶೋತ್ತರ ಪೂರ ಆ ಊರು ನಡಪ ಒಂದು ಅವೇನ ಸಾಧಿಸ ಒಂದು ಬರೋಡು ಪನ್ಪುನಂಚಿನ ಆಚದಿ ಒಂದು ಪುದರ್ಗ್ ತಕ್ಕ ಆ ಊರು ಮೆರೆವಡು ಪನ್ಪುನ ಒಂಜಿ ಆಶಯದೊಟ್ಟುಗು ಎನ್ನ ಏನಿತ್ತ ರಡ್ಡು ಪಾತೆರನ್ನು ತುಕ್ಕೆದೀಪೆ ಮಾತೆರೆಗಳ ಸೊಲ್ಮೆಲು ಮೇಡಮ್ ಜಾಗದ ಪುದರ್ಲೆದ ಬಗೆಟ್ ನನಲಾತು ಮಾಹಿತಿ ಕೊರೊಂದು ಪುದರ್ಗ್ ತಕ್ಕ ಊರು ಮೆರೆವಡು ಪಂದ್ ತನ್ನ ಗುರ್ಕಾರ್ಮೆದ ಮದಿಪು ಕೊರ್ನ ಡಾಕ್ಟರ್ ಸುಭಾಷಿನಿ ಮೇಡಮ್ ಬೆರೆಗ್ ಮಾತಾ ವೆಬಿನಾರ್ದ ಕೂಟದ ಪರವಾದ ಸೊಲ್ಮೆಲೆನ ಸಂದಾಯಿತ ಮಂತೊಂದುಲ್ಲೆ ಇತ್ತೆ ನಮ್ಮ ವೆಬಿನಾರ್ದ ಮುಗಿತಲದ ಪರದೆ ಒಯ್ಪುನ ಪೊರ್ತು ಈ ಸಂಪುಗಲಿಗೆಡೆ ಸೊಲ್ಮೆ ಸಂದಾಯಿತ ಮಲ್ಪೊಡಾಯ್ನವು ಆತೆ ಅಗತ್ಯದ ವಿಷಯ ಗೇನ ಪೊಲಬುದ ಪರಪು ಸ್ವಲ್ಪ ತೇಲೆತ್ತ ಎಗ್ಗೆ ನೆತ್ತ ಪೊರ್ಲುನು ತನ್ನ ಪಾತ್ರೆಡ್ ನನಲಾತ್ ಪೊರ್ಲು ಮಲ್ತಿನ ನಮ್ಮ ಪ್ರಶಾಂತಿ ಮೇಡಮ್ ಮಾನಾದಿಗೆದ ಬಿನ್ನೆರಾಯನ ಶ್ರೀ ಕೆ ಪ್ರಮೋದ್ ಕುಮಾರ್ ರೈ ಗುರ್ಕಾರ್ಮೆದ ಮದಿಪು ಕೊರ್ನ ಸುಭಾಷಿನಿ ಮೇಡಮ್ ನಿಕ್ಲೆಗ್ ಸಬಿತ ಪರವಾದ ಸೋಲೋಯ್ತು ಸೊಲ್ಮೆ ಸಂದಾವೊಂದುಲ್ಲೆ. ಈ ನಮ್ಮ ಕಾರ್ಯಕ್ರಮದ ಸಂಯೋಜಕರಾಯ್ನ ತುಳು ಎಮ್ಮಿ ಉಪನ್ಯಾಸಕರಾಯ್ನ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ್ಕ ಗೀತಾ ಜೈನ್ ಮೇಡಮ್ ನಿಕ್ಲೆಗ್ ತುಳು ಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರಾಯ್ನ ಒಟ್ಟಿಗೆ ಈ ಗೇನ ಪೊರ್ಲಬುದ ಒಸರನ ಸುದಯಾದ್ ನೂದೆತ್ತಂಚಿ ಒಂದಯರೆ ಬೆರಿಬಲ ಆದುಪ್ಪುನ ಡಾಕ್ಟರ್ ಮಾಧವ ಎಂಕೆ ಮೆರೆಗ್ ನಮಕ್ ಮಾತಾ ರೀತಿಡ್ ಬೆರಿಬಲ ಆದುಪ್ಪುನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಸುಭಾಷಿನಿ ಶ್ರೀವತ್ಸ ಮೇಡಮ್ ಮೆರೆಗ್
ಲೇಸದ ಲೆಪ್ಪೋಲೆದ ಅಚ್ಚಿದಿಲ್ಲದ ಬೇಲೆ ಬೆನ್ನಿನ ನಮಿತಾ ಶ್ಯಾಮ್ ಇರೆಗ್ ಈ ಲೇಸಗ್ ಬತ್ತದ ಸೇರ್ದು ಸುರೂರ್ದು ಅಕೇರಿ ಮುಟ್ಟ ಕೊಂಡಿ ತಪ್ಪಂದೆ ಕೇನೊಂದಿತ್ತಿನ ಸರ್ವೆರೆಗಲ ಅರ್ತಿ ಪಿರ್ತಿಡ್ ಸೊಲ್ಮೆ ಸಂದ ಒಂದುಲ್ಲೆ. ಈ ಲೇಸಗ್ ಮದೆಟುಂತುದು ಸಾಯ ಸಾಕಾರ ಕೊರ್ನ ಮಾತೆರೆಗ್ಲ ಮನದಿಂಜಿ ವಂದನೆಲು. ಇಡೆಗ್ ಇನಿತ ವೆಬಿನಾರ್ ಲೇಸಗ್ ಮುಗಿತಲದ ಚುಕ್ಕಿದು ಒಂದುಲ್ಲ ಮಾತೆರೆಗ್ಲ ಸೊಲ್ಮೆಲು. ನರೇಂದ್ರ ರೈ ಬತ್ತೇರ್ ದಿವ್ಯ. ಹಲೋ ನರೇಂದ್ರ ಸರ್. ದಿವ್ಯಾ ಮೇಡಮ್, ನರೇಂದ್ರ ಸರ್ ಬತ್ತೇರ್. ನರೇಂದ್ರ ಸರ್ ಬತ್ತೇರ್. ನಮಸ್ತೆ ಸರ್. ನರೇಂದ್ರ ಸರ್ ನಮ್ಮೊಟ್ಟಿಗೆ ಸೇರೊಂದೇರು ಈ ಒಂಜಿ ಲೇಸದ ಮಲ್ಲ ಬಿನ್ನೆರಾಯನ. ನರೇಂದ್ರ ಸರ್ ಇತ್ತೆ ನಮ್ಮ ಲೇಸಗ್ ರಡ್ಡ್ ಎಡ್ಡೆಪ್ಪುದ ಪಾತೆರ ಪನ್ನೋಡ್ ಪಂದ್ ಕೇನೊಂದುಲ್ಲೆ. ಸರ್ ಮೈಕ್ ಆನ್ ಮಾಡ್ತಾರೆ ಸರ್. ಮೈಕ್ ಆಫ್ ಉಂಡು ಸರ್. ಕೇಂಡ ಹಲೋ ಸರ್ ಕೇನುಂಡು ಪಾತೆರ್ಲಿ ಉಂಡತ್ತ ಯಾನ್ ತೋಜೋಡದ ಸ್ವರ ಕೇಳು ಸರ್ ಪಾತ್ರ ಸರಿ. ಓಂ ಶ್ರೀ ಮಂಜುನಾಥಾಯ ನಮ. ಎನ್ನ ಎಜುಕೇಶನ್ ಸಿದ್ದವನ ಗುರುಕುಲ ಉಜಿರೆ ಎನ್ಮ ವರ್ಮ ಪತ್ತು ಅವು ಆ ಎಜುಕೇಶನ್ ಏನ ಒಂಜಿ ಮಾನವನಂತ ಮಂತಲ್ಲ ಭಾರಿ ಸಂತೋಷ. ಯಾನ ಎಣ್ಣೆಗ ಮಲ್ಲ ಕಾವಂದೇರಿತ್ತೇರು ಟಿಪ್ಪನಾಗ ಆಗಸ್ಟ್ಗೆ ನಮ್ಮ ಇತ್ತದ ಕಾವಂದೇರು ಬರ್ತದೆ. ನಮ್ಮ ಅಡ್ಮಿನಿಸ್ಟ್ರೇಷನ್ ಬರ್ತೇನೆ ಅಪಗಾರ ಫಸ್ಟ್ ಇಯರ್ ಸ್ಟೂಡೆಂಟ್ ಆರು ಏನಿತ್ತೆ ಈ ವರ್ಷದಿಂದ ತೊಂದಿತ್ಲೇನೆ ನಮ್ಮ ದೇಶದ ಒಂಜಿ ಆರಿ ಮಲ್ಲ ದೇಶದ ಕೃಷಿಕರನ್ನಗಳೇನು ಊರದ ಮಹಾಂತ ಜಾತಗಳೇನು ಎಡ್ಡೆ ಅವನು ಅಂತ ಕೆಲಸ ಒಂದು ಇದನ್ನ ರೂಢ ಸೆಟ್ಟದ ಕೆಲಸಗಳು ಆರೆಗೆ ಒಂಜಿ ಒಂದು ಕ್ಯಾಬಿನೆಟ್ ರ್ಯಾಂಕ್ ಒಂದು ಕೊರದಿತ್ತೇವೆ ಐತೆ ಕೆಲಸ ತೂತು ನಮ್ಮ ನೆಚ್ಚಿನ ಪ್ರೈಮ್ ಮಿನಿಸ್ಟರ್ ನರೇಂದ್ರ ಮೋದಿ ಆರೆಗೆ ರಾಜ್ಯಸಭಾ ಮೆಂಬರ್ ಕೊರಿಯರು ಅವು ನಂಗೆ ಮಾತಾಡಲು ಒಂಜಿ ಹೆಮ್ಮೆದ ವಿಷಯ. ತುಳುಕುಬೋಡ ಆರ್ಮಂತರ ಕೆಲಸಕ್ಕೂ ಒಂಜತ್ತು ರೆಂಟತ್ತು ಏತ ಉಂಟು. ಯಾನ 72 PUC 73 74 77 ಡಿಗ್ರಿ ವಿವೇಕಾನಂದ ಕಾಲೇಜ್ ಆಂಡ ಐಡ್ದುಕ 70 ಆಜಿಗೆ ಕಾಸರಗೋಡು ಪೋಯೆ ಐಡ್ದುಕ 77 ಏನು ಬಾಂಬೆಗೆ ಪೋಯೆ. ಬಾಂಬೆಗೆ ಹೋಗಿ ನಡೆಸ್ಕೆ ತುಳುಕುಬೋಡ ಕೆಲಸ ಮಾಡಿದೆ. ಎನ್ನ ಗುರುಕುಲು ನಮ್ಮ ಅಮೃತ ಸೋಮೇಶ್ವರ್ ಐಡ್ದುಕ ವೆಂಕಟರಮಣ ಅಂಬೇರಿತ್ತೇರು ಅಂಡೆ ಐಡ್ದುಕ ವಿವೇಕ ರೈಕ್ಲೆ ಗೈಡ್ ಕೊರ ಮಂತು ಇತ್ತೇರು. ಏನು ಬಾಂಬೆ ಬಾರ್ ಹೋಟೆಲ್ ಮ್ಯಾನೇಜರ್ ಹತ್ ಪೋತಾನಾಗ ಅಲ್ಪ ನಮ್ಮ ಊರದ ಜೋಕ್ಲು ಇತ್ತೇರು. ಐಡ್ದುಕ ಬೇತೆ ಬೇತೆ ಊರದ ಜೋಕ್ಲು ಇತ್ತಿನಲ್ಲಿ ಪೂರ ನಮ್ಮ ತುಳು ಭಾಷೆನು ಅಲ್ಲಿ ಕಲ್ಪಾರಿಸೋಣ ಅಂತ ಐತೆ ಇರಟ್ಟು ಅದು ಯಜಮಾಡಿ ಜಯರಾಮ್ ಶೆಟ್ಟಿ ಬಣ್ಣದ ಹೋಟೆಲ್ ದನಿ ಆರೆ ಎಂಕ ರಿಲೇಷನ್ ಇತ್ತೇರು. ಆತನಕ ಎಂಕೊಂದು ಜಾಬ್ದ ಆಪರ್ಚುನಿಟಿ ಸಿಕ್ಕಂಡು ಬ್ಯಾಂಕಿಂಗ್ ಇಂಡಸ್ಟ್ರಿ ಯೂನಿವರ್ಸಿಟಿನ ಬಂತಾರೆ ಇಂಡಿಯನ್ ಇನ್ಸ್ಟಿಟ್ಯೂಟ್ ಆಫ್ ಬ್ಯಾಂಕಿಂಗ್ ಬಂತು. ಆತನಾಗ ಇದು ಜಾಬ್ ಉಂಡು ಅಂತ ಬಂತೇನೆ ಪೋತನಾಗ ಯಾರು ಅಲ್ಪ ಸೆಕ್ರೆಟರಿ ಬಂಡೆ ಏಪು ಜಾಯ್ನ್ ಆಪರಂದು ಏನು ಬತ್ತು ಸೆಕ್ರೆಟರಿ ಬಂಡೆ ಸರ್ ಇಂಚೆಂಚ್ ಆಪರ್ಚುನಿಟಿ ಪೋಲಮ್ಮ ಉಂಡೆ ಬುಲ್ಪುಗು ಬೇಗ ಲಕ್ಕದು ಜುಕ್ಲೈನ್ ಮತ್ತೆ ರೆಡಿ ಮಾಡ್ತದೆ. 9 ಗಂಟೆಗೆ ಆಫೀಸ್ಗೆ ಹೋತು 10 ಗಂಟೆ ಏನಾಗ ಜಾಬ್ ಒಂದು ಅಲ್ಪದ ಜಾಬ್ ಮಾಡ್ತದೆ. ಬೈಯನ 5 ಗಂಟೆ ಬಿಟ್ಟ ಜಾಬ್ ಮಾಡ್ತದೆ. ಐದಕ್ಕ ಬೈಯಗೆ 10 ಗಂಟೆ ರೆಸ್ಟ್ ಇರ್ತದೆ. ರಾತ್ರಿ 12 ಗಂಟೆ ಬೆಂದದು ಅಂಡೆ ಐತೆ ಇರಟ್ಟು ನಮ್ಮ ತುಳುನು ಅಲ್ಪ ಬೇತೆ ಬೇತೆ ಆಫೀಸ್ಗಳಿಲ್ಲ ಈವನ್ ಇಂಡಿಯನ್ ಬ್ಯಾಂಕರ್ಸ್ ಸ್ಟಾಫ್ಗಳ ಆಗ್ಲಿಕ್ಕೆ ತುಳು ಕಲ್ತಾರೆ ಅಂತ ಪ್ರಯತ್ನ ಮಾಡ್ತೇವೆ. ಐದಕ್ಕ 1978 ಡಿಸೆಂಬರ್ ನಮ್ಮ ನೆಚ್ಚಿನ ವಿಜಯ ಬ್ಯಾಂಕ್ ಒಂದು ಪ್ರೋಗ್ರೆಸಿವ್ ಚೇರ್ಮನ್ ಆಗ್ತಿತ್ತು ಮುಲ್ಕಿ ಸುಂದರರಾಮ್ ಸೆಟ್ರು 10,000 ಜನಕ್ಕೂ ಜಾತಿದಾಗ ತಗೊಂಡೆವು ಜಾಬ್ ಕೊರ್ನಂಚಿನ ಒಂಜಿ ಮಹಾ ವ್ಯಕ್ತಿ ಅಂಚನೆ KK ಪೈಕ್ಲ್ ಸಿಂಡಿಕೇಟ್ ಬ್ಯಾಂಕ್ ದಾರು ಅಂಚನೆ ಬೇತೆ ಕೆನರಾ ಬ್ಯಾಂಕ್ ದಾರು ಮತ್ತು ಏತೋ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೇರಳ ಬ್ಯಾಂಕಿಂಗ್ ಇಂಡಸ್ಟ್ರಿ ಬಂದ್ಮಂಚಿನ ಕೆನರಾ ಬ್ಯಾಂಕ್, ಸಿಂಡಿಕೇಟ್ ಬ್ಯಾಂಕ್, ಕಾರ್ಪೊರೇಷನ್ ಬ್ಯಾಂಕ್, ವಿಜಯ ಬ್ಯಾಂಕ್, ಪ್ರೈವೇಟ್ ಸೆಕ್ಟರ್ ಇತ್ತು ನಂಚಿನ ಕರ್ನಾಟಕ ಬ್ಯಾಂಕ್ ನಮ್ಮ ಪೂರ ದೇಶದ ಬ್ಯಾಂಕಿಂಗ್ ಇಂಡಸ್ಟ್ರಿಗೆ ಭಾರಿ ಮಲ್ಲ ಕೊಡುಗೆ ಕೊರ್ನಂಚಿನ ಐಟ್ ಅಲ್ಪ ಪೋತಾನಾಗ ಏನು ಮಾರ್ಚ್
17ಗೆ ಬೆಂಗಳೂರು ಬತ್ತೆ. ಬೆಂಗಳೂರು ಬತ್ತನಾಗ ಆನೆ ಚೇರ್ಮನ್ ಬತ್ತಿದ್ದಾಂಡೆ. 18 ಬತ್ತನಾಗ ಭಾರಿ ಜನ ಬತ್ತಿತ್ತರು. 6 ಮೀಟ್ ಆಯ್ರ ಬಂತದ್ದು. ಆ ಪುರ್ತುಗು ರಿಸರ್ವ್ ಬ್ಯಾಂಕ್ ಆಫ್ ಇಂಡಿಯಾಡ್ ಇತ್ತನಾರು ಆಯ್ಕೆ ರಿಸೈನ್ ಮಾಡ್ತದೆ. ಸುಂದರರಾಮ್ ಶೆಟ್ಟಿ PS ಆದ ಕೆಲಸ ಅಂತೇಳಿ. ಡಾಕ್ಟರ್ ಶಂಕರ್ ಶೆಟ್ಟಿ ಭಾರಿ ಹೈಲಿ ಕ್ವಾಲಿಫೈಡ್ ಭಾರಿ ಇದ್ದನ್ನ ಅವನಿಗೆ ಮಾನವ ಇತ್ತನಂತಿನ ಜನ ಆರ್ಡ ಪಂಡೆ ಸರ್ ಇಂಚ ಏನು ಚೇರ್ಮನ್ ಮೀಟ್ ಹೊಡಿತು ಕೂಡಲೇ ಯಾರು ಅಪ್ಪ ಮಿಸಸ್ ಅಡಪ್ಪ ಅಂತಂದು ಮೇಡಮ್ ಫೋನ್ ಮಾಡ್ತಾರೆ. ನರೇಂದ್ರ ರೈ ಬಂದು ಇಂಡಿಯನ್ ಬ್ಯಾಂಕರ್ಸ್ ಬರ್ತಾರೆ. ಆರಿಗೆ ಚೇರ್ಮನ್ ಅಡಿ ಮೀಟ್ ಆಯ್ರ ಕೂಡಲೇ ಏನು ಮಿತ್ತು ಪೋತಾನಾಗ ಅಲ್ಪ ನಮ್ಮ ಸದಾನಂದ ಶೆಟ್ಟಿ ಬಂದು ಆರು ಅಪ್ಪಗ ಏಜೆ ಮಾತಿತ್ತೇರು ಅಲ್ಪ ಹೆಡ್ ಆಫೀಸ್ ಇತ್ತೇರು ಮಂಡೆ ಹಿಡಿದಕ್ಕ ಒಂದು ಜನ ನಮ್ಮ ಡೆಲ್ಲಿ ಝೋನ್ ತಲ ಹೆಡ್ ಆತಿತ್ತೇರು ಹಿಡಿದಕ್ಕ ಪೂರ ಬ್ಯಾಂಕ್ದ ನೆಟ್ ವಿಜಯ ಬ್ಯಾಂಕ್ ATM ಕ್ರೆಡಿಟ್ ಕಾರ್ಡ್ ಇಂಚಿನ ಮಾತ್ರ ವಾ ನಮ್ಮನೆ ಮತ್ತೆ ಪ್ರೋಗ್ರೆಸ್ ಅಂತ 19 ಸಾಧ್ಯ ಅವೇ ನಮ್ಮನೆ ಇತ್ತೆ. ಗುರುಗಾಂವ್ ನಡೆದ ನಮಗೆ ಏನು ಬರ್ತಾ ಅವು ಹಾಂಗ್ಕಾಂಗ್ ನಂತ ಆಯ್ರ ಕಾರಣ ಸದಾನಂದ ಶೆಟ್ಟಿ ಆರು ರಹೇಜ ಬಿಲ್ಡರ್ಸ್ನಾಗ್ಲೇನು ಆರು ಮಾಯಬಿಡಿ ಮ್ಯಾನೇಜರ್ ಹಚ್ಕೊಂಡ ಆಗಲನ ಪರಿಚಯ ಇತ್ತು ನಡ್ತಾ ಆಗ್ಲೇನು ಗುರುಗಾಂವ್ಲಿ ಇರ್ತೇವೆ. ಆಗ್ಲಿ ಬೋಡಪ್ನ ಫೆಸಿಲಿಟಿ ಅಂತ ಕೊಡೋದು, ಲೋನ್ ಕೊಡೋದು, ಹರಿಯಾಣ ಗೌರ್ಮೆಂಟ್ ಹಿಡಿದು ಮಲ್ಟಿ ಲೆವೆಲ್ದ ಬಿಲ್ಡಿಂಗ್ ಮಾಡಿದ ಪರ್ಮಿಷನ್ 70 ಕೊಡೋದು, ಸೂರ್ಯದ ಬಿಲ್ಡಿಂಗ್ ರೈತ ತಗಲಲ್ಪ ಸುಲ್ಮಂತೆ ಇತ್ತೆ. ನಮ್ಮ ದೇಶದ ಹಾಂಗ್ಕಾಂಗ್ದಂತ ಕಾನ್ಫಿಡೆನ್ಸಿನ ಅವರು ಗುರುಗಾಂವ್ ತಿನ್ನಿತೇನು ಗುರು ಗ್ರಾಮದಂತ ಮಾಡ್ತೇವೆ. ಹಿಡಿದಕ್ಕ ಇಂಕ್ ಅಪಾಯಿಂಟ್ಮೆಂಟ್ 18ನೇ ತಾರೀಕು ಮಾರ್ಚ್ ಕೊರಿಯರ್ ಹಿಡಿದು 1 ತಿಂಗಳು ಜಾಯ್ನ್ ಆಯ್ಯಾರ. ಏಪ್ರಿಲ್ 18 ನನ್ನ ಪುತ್ತೂರದ ಜಾತ್ರೆ ಯಾನ ದೇವರಿಗೆ ಕೈ ಮುಗಿತು. ಪುತ್ತೂರದ ಮಾಂಗೇಶ್ವರ ಕೈ ಮುಗಿತು. ಇದಕ್ಕೆ ಡೆಲ್ಲಿಗೆ ಹೋಗಿ ಡೆಲ್ಲಿ ಚಂಡೀಗಢ ಹೋದು ಜಾಯ್ನ್ ಆಯ್ಯಾರ. ಅಲ್ಪ ಜಾಯ್ನ್ ಆತನಾಗ ಅಲ್ಪ ಇತನ ರೀಜನಲ್ ಹೆಡ್ ಬಂದಿರ ನರೇಂದ್ರ ರೈಕೆ ಈರೆಗೆ ಡೆಲ್ಲಿದ ಕೈತಲ್ದ ಬ್ರಾಂಚ್ ಕೊಡ್ಪ್ಯಾನ್ ನಂಡ ಡೆಲ್ಲಿ ಈರೆಗ ರೂಪಾಯರ್ಲ ಕೈತಲ ಆಗ್ಬಿಡು ಅಂದ್ರೆ ಬಾಕಿದ ನೆಟ್ಲ 3 ದಿನ ಬಿಟ್ಟು ರಾತ್ರಿ ಏನಾದ್ರು ಕೂಡ ತಿದಾಡಿದ್ರು ಬುಲ್ಪನಾಗ ಏನಾರು ರೋಹತಕ್ ಬಂದು ಟೌನ್ ಅಪ್ಪ ಕಾಗಿ ರೆಡ್ ಬ್ರಾಂಚ್ ಇತ್ತಾನೆ ಫರೀದಾಬಾದ್ ರೋಹತಕ್ ಪೂರ ಹಯಾನಡೆ ಆ ಪುರ್ತುಗು ಬುಲ್ಪು ಬೇಗಲ್ಲಕ್ಕೆ ಒಂದು ಬಸ್ ಸ್ಟ್ಯಾಂಡ್ ಜೊತೆ ಅಲ್ಪ ಒಂದು ಧರ್ಮಶಾಲೆ ಇರ್ತದೆ. ಅಪ್ಪ ಮೀಯೆ ಎನ್ಮಾರೆ 1 ಗಂಟೆನ ಬ್ಯಾಂಕ್ ಎತ್ತನಾಗ ಎನ್ನ ಪುದರ್ ನರೇಂದ್ರ ಅಲ್ಪ ನರೇಂದ್ರ ಬಂದು ಪುದರ್ ಲೋಕಲ್ ಆಡೆ ಯಾನು ಎಲ್ಲಿ ಪ್ರಗಡೆ ದಕ್ಷಿಣ ಭಾರತೀಯ ಸಾಂಸ್ಕೃತಿಕ ಸಂಘಡ ಒಂದು ಪ್ರಥಮಲ ಮಧ್ಯಮಲ ಪಾಸ್ ಆಗಿತ್ತು. ಅವು ಎನ್ನ ಸಿದ್ಧನ ಗುರುಕುಲಡು ಒಂದು ಕಲ್ತೊಂದ ಎನ್ಮ ಕ್ಲಾಸ್ 1 ಕ್ಲಾಸ್ 10 ಅನುಕೂಲ ಆಂಡೆ ಅಂಚನೆ ಅಪ್ಪಗ ಸಂಸ್ಕೃತ ಕಲ್ತಿತ್ತೆ. ಏನು ಕೂತಲ್ಪ ಹಿಂದಿರು ಪಾತ್ರನಾಗ ಅಗ್ಲಿಗೆ ಏನು ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಂತ ಕೊಂಡಾಗಲಿ ನಂಬಿಕೆ ಬರ್ತಿ ನೋ ನೈ ಸರ್ आप तो यहीं का है नहीं ನಾನು ಮೈತು ಮ್ಯಾಂಗ್ಳೂರ್ ಸೇ ಹ್ಯೂ ಕಂಡೆ ಹಿಡಿದಕ್ಕ ಅಲ್ಪ 2 ದುಂಬು 14 ಜನ ನಮ್ಮ ಊರದಾಗಲಿ ಕೇರಳ ಕಾಸರಗೋಡು ಹಿಡಿದಕ್ಕ ತಮಿಳ್ ತಗಲಿ ತುಳು ತಗಲಿ ಒಂದು 14 ಜನ ಸ್ಟಾಫ್ ಇತ್ತೇವೆ ಅಂಡೆ ಯಾನು 17ನೇದಾಯಿ ಒಟ್ಟು 25 ಸ್ಟಾಫ್ ಇತ್ತು. ಅಪ್ಪಗ ಯೂನಿಯನ್ ಬೇತೆ 2 ಯೂನಿಯನ್ ಇತ್ತಂದ್ರೆ ಅಪ್ಪ ಯಾನು ವಾಯು ಯೂನಿಯನ್ಗಳ ಸೇರಂದೆ ಮಾಂತ್ರಿಗಳ ಒಟ್ಟು ಇಲ್ಲ ತಂದು ಹೋಗಿತ್ತು. ಮಾಂತ್ರಿಗಳ ಒಟ್ಟು ಆತ ಕೆಲಸ ಮಾಡ್ತೋದಿತ್ತು. ಅಗ್ಲಿಗೆ ತುಳು ಕಲ್ಪ ಹೊಂದಿತ್ತು. ಹಿಡಿದಕ್ಕ 1 ವರ್ಷ ಹಿಡಿದು ಬುಕ್ಕ ಯೂನಿಯನ್ ಮೀಟಿಂಗ್ ಆಡಿ ಮೀಟಿಂಗ್ ತನಗ ಏನು ಮೀಟಿಂಗ್ ಹೋತನಾಗ ಏನು ಅಲ್ಪ ಮಾಂತ್ರಿಗಳ ಯುನಾನಿಮಸ್ ಆತು ಚಂಡೀಗಢ ರೀಜನ್ ಪ್ರೆಸಿಡೆಂಟ್ ಆತ್ ಮಾಡ್ತೇವೆ. ಅಪ್ಪಗ ಆ ಚಂಡೀಗಢ ರೀಜನ್ ಎನ್ಮ ಸ್ಟೇಟ್ ಇತ್ತು ಜಮ್ಮು ಆ್ಯಂಡ್ ಕಾಶ್ಮೀರ, ಹಿಮಾಚಲ್, ಉತ್ತರಾಖಂಡ್, ಪಂಜಾಬ್, ಹರಿಯಾಣ, ರಾಜಸ್ಥಾನ ಅಂಡೆ ಡೆಲ್ಲಿ ಒಂಜನ ಬುಡುದು ಎನ್ಮ ಸ್ಟೇಟ್ ಇತ್ತು ಅಂಡೆ ಒಂಜಿ ಟರ್ಮ್ ಭಾರಿ ಶೋಕುಡು ಮಂತೆ ಏರ್ನ ಮಿತ್ತಲ ಒಂಜಿ ಆಕ್ಷನ್ ಜೊತೊಂದು ಲೆಕ್ಕ ಕೆಲಸ ಮಂತದ್ದು ಅಂಡೆ ಒಂದು ಟೆಂಪರರಿ ಆಗಿ ಕೆಲಸ ಮಂತಿತ್ತು ನನಗೆ ಏನು ಕೂಡ ಪರ್ಮನೆಂಟ್ ಆಗ್ಲಿಕ್ಕೆ ಮಂತದ್ದು ಹಿಡಿದು 1 ವರ್ಷ ಏನು ಇರ್ತದೆ 2 ವರ್ಷ ಏನು ಇರ್ತುಕೊಂಡೆ ಏನು ಯೂನಿಯನ್ ಕೆಲಸ ಮಾಡ್ತಿರ್ತಾರೆ ನಾನು ನೆಕ್ಸ್ಟ್ ಇಯರ್ ಚಾನ್ಸ್ ಕೊಡ್ಬೋದು ಅಗಲೇ ಕೆಲಸ ಮಾಡ್ಕೊಂಡಿತ್ತು ಅಂಚ ಹಿಡಿದಪ್ಪ ಒಂದು ಹೊಸ BSR ಬಿಡಿಸಿಯನ್ನ ಶಿಕ್ಕೊಂಡಿದ್ದೇನೆ ಅಂಡೆ ಏರ ಒಂದು ತೀರ್ಕೊಳ್ಳೆ ಮಂಟೆ ಏನಂತಾರೆ ಎಂಟ್ರಿ ಬ್ರಾಂಚ್ದಾರಂಟ ಕೌಶಿಕ್ ಬಾಲೆಡ್ಡನ್ನಾರು ಅಂಡೆ ಆರು ಒಂದು ಪ್ರೆಸಿಡೆಂಟ್ ಆಗ್ತಿದ್ದಂಗೆ ಪೂರ ಒಟ್ಟು ಲೆಕ್ಕ ಎಲ್ಲರಿಗೂ ಸಪೋರ್ಟ್ ಮಾಡ್ತಾರೆ. ಹೊರತುದು
ಅಪ್ಪಗ ರಮೇಶ್ ಬಿಗ್ಲಾನಿ ಬಣ್ಣದ ಜಾಯ್ನ್ ಆಗಿದ್ದೇವೆ ಅಂಡೆ 6 ಪ್ರಮೋಷನ್ ಆಯ್ತು CIB ರೆಡ್ ಪಾಟೀಲ್ ಮಾಡ್ತೇವೆ ಇಂಡಿಯನ್ ಸ್ಟೇಟ್ ಬ್ಯಾಂಕ್ ಸಬ್ ಸೆಂಟರ್ ದೇತಂಬತ್ತ ಪೂರ ಬ್ಯಾಂಕಿಂಗ್ ಇಂಡಸ್ಟ್ರಿಗೆ ಕೋಚಿಂಗ್ ಕೊಡೋದು ಇಂಡಿಯನ್ ಸ್ಟೇಟ್ ಬ್ಯಾಂಕ್ ಅಂತ CIB ರೆಡ್ ಪಾಟೀಲ್ ಮಂತೇರು ಅಂಡೆ ಐಡುಕ ಅಲ್ಪದ ಲೋಕಲ್ದಲ್ಲಿ ಕೂಡ ತುಳು ಕನ್ನಡ ಎಂಕ್ಲ ಕಲ್ಪಾರ ಸುಮ್ಮ ಐಡುಕ ಅಲ್ಪ ಒಂಜಿ ಒಂದು ದಕ್ಷಿಣ ಭಾರತೀಯ ಸಾಂಸ್ಕೃತಿಕ ಸಂಘ ಅಂತ ಶುರು ಮಾಡ್ತಾರೆ ಐಕೆ ದಕ್ಷಿಣ ಭಾರತೀಯ ಸಂಘ ಕುದರ್ಗಿಯರ ಕಾರಣ ಕರ್ನಾಟಕ ಕೇರಳ ತಮಿಳುನಾಡು ಆಂಧ್ರದ ಒಟ್ಟಾದ ಶುರು ಮಾಡ್ತಾರೆ ಮೆಂಬರ್ಶಿಪ್ ಆಲ್ ಓವರ್ ಇಂಡಿಯಾದಾಗಲಿ ಕೊಡ್ತಾ ಐಟ್ ಒಂದು 5,000 ಮಿತ್ರ ಮೆಂಬರ್ನಾಗ ಪಂಜಾಬ್ JNK UP ಅಂಡೆ ಬೇತೆ ಕೋಡಿ ಮೆಂಬರ್ನಾಗಲಿ ಐಟ್ IAS ಆಫೀಸರ್ನಾಗಲಿ IPS ಆಫೀಸರ್ನಾಗಲಿ ಇಂಡಸ್ಟ್ರಿಯಲಿಸ್ಟ್ನಾಗಲಿ ಬುಕ್ಕ ಏತೋ ಅಲ್ಪ ಯೂನಿವರ್ಸಿಟಿ ರೋಹ್ತಕ್ ಬಂದ ಟೌನ್ 5 ಯೂನಿವರ್ಸಿಟಿ ಉಂಟು ಅಪ್ಪಗ ಮೆಡಿಕಲ್ ನಮ್ಮ ಮಣಿಪಾಲ ಬುಕ್ಕ ಧಾರವಾಡ ನಮ್ಮ ಸುಳ್ಯ ಬೇತೆ ಕೋಡಿ ಇಂಚಿ ಕರ್ನಾಟಕದ ಎಷ್ಟೋ ಮೆಡಿಕಲ್ ಕಾಲೇಜ್ ಇತ್ತು ಹೇಳ್ತಾರ ಆ ಜೋಕ್ಲೆಗೆ ಕನ್ನಡಲ ತುಳುಲ ನಮ್ಮ ಅಲ್ಪಡ್ದು ಬಣ್ಣಗಾಗಲಿ ಕಲ್ಪದ ಕಡಪುಡು ಅಂತ ಹೇಳ್ತಾರ ತುಳುಕು ಕೊಡೋದು ಯಾನ 77 ತುಳು ಕೆಲಸ ಉಂಟು ಹಿಡ್ದುಕ್ಕ ತುಳು ಯಕ್ಷಗಾನನು ದೆತ್ತೊಂದು ಬರೋಡು ಬಂದು ನಮ್ಮ ಸಾಮಗೇರನ ಮಗಲು ಅಂಡ್ ಕೃಷ್ಣ ಭಟ್ ಬಂದು ಕನ್ನಡ ಸಂಘತಾರೆ ತಾನಾಗ ಅಪ್ಪಗ 10 ಜಾಗಡು ಅಂಡೆ ಒಂದು ಹಿಂದಿತ ನಮ್ಮ ಯಕ್ಷಗಾನ ಹಿಂದಿ ಟ್ರಾನ್ಸ್ಲೇಟ್ ಮಾಡ್ತದೆ ಹರಿಯಾಣದ 10 ಡಿಸ್ಟ್ರಿಕ್ಟ್ ಲೆವೆಲ್ ಒಂದು ಮಾಡ್ತಾ ಅಪ್ಪಗ ನಮಗೆ ಒಂದು ಸ್ಟಿಕ್ ಮ್ಯಾಕೆ ರೆಡ್ ಕ್ರಾಸ್ ಸೊಸೈಟಿ ಭಾರತೀಯ ವಿದ್ಯಾಭವನ ಐದು ದಕ್ಷಿಣ ಭಾರತೀಯ ಸಾಂಸ್ಕೃತಿಕ ಸಂಘ ಬುಕ್ ಕಲ್ಚರ್ ಡಿಪಾರ್ಟ್ಮೆಂಟ್ ಹರಿಯಾಣ ಗೌರ್ಮೆಂಟ್ ಕಲ್ಚರ್ ಡಿಪಾರ್ಟ್ಮೆಂಟ್ ಸೆಂಟ್ರಲ್ ಗೌರ್ಮೆಂಟ್ ಪೂರ ಸಪೋರ್ಟ್ ಕೊಡ್ತೀನಿ ಇತ್ತೆ ಸಂಸ್ಕೃತ ಸಂಘ ನಮ್ಮ ದೇಶಡು ವಿಸ್ತಾರಾತೀತನ 40 ವರ್ಷದ ತುಂಜಿ ಕೆಲಸ ಮಾಡ್ತಂದು ಇತ್ತೆ ನಂಗೆ ಓಲು ಮನ್ಪುಲ್ಲ ಪ್ರೋಗ್ರಾಮ್ ಮನ್ಪುಣ ಮಾಡ್ತಿತ್ತಲ್ಲ ನಮ್ಮ 1 ಪೈಸೆ ಖರ್ಚು ಮಾಡ್ಕೊಂಡು ಇಚ್ಚಿ ದಕ್ಷಿಣ ಭಾರತೀಯ ಸಂಸ್ಕೃತ ಸಂಘವು ಸೆಂಟ್ರಲ್ ಗೌರ್ಮೆಂಟ್ ಕಲ್ಚರ್ ಡಿಪಾರ್ಟ್ಮೆಂಟ್ ಸ್ಟೇಟ್ ಗೌರ್ಮೆಂಟ್ ಕಲ್ಚರ್ ಡಿಪಾರ್ಟ್ಮೆಂಟ್ ಸ್ಪಿಕ್ ರೆಡ್ ಕ್ರಾಸ್ ಸೊಸೈಟಿ ಭಾರತೀಯ ವಿದ್ಯಾಭವನ ಇದು ಮಾತೆಲ್ಲ ಅವತ್ತಂದೆ ಎಡ್ಡ ಹೃದಯದ ಜನಕುಲ ಸಹಾಯ ಮಂತಂದುಳ್ಳೆ ಅಂಚಾದಿ ಪುನಗ ಇತ್ತೆ ಲೇಟೆಸ್ಟ್ ಆದ ನಮ್ಮ ದಸರಾ ಪ್ರೋಗ್ರಾಮ್ನ 17 ಸೆಪ್ಟೆಂಬರ್ 17 ಅಕ್ಟೋಬರ್ ಮುಟ್ಟ ಮನ್ಪುಣೆ ಪಂಡದು ನಮ್ಮ ಒಂದು ಚೀಫ್ ಮಿನಿಸ್ಟರ್ ಆ್ಯಂಡ್ ಡಿಶನ್ ತೊಂದರೆ ಅಂಚೆ ಪ್ರತಿ ಡಿಸ್ಟ್ರಿಕ್ಟ್ಲು ಕರ್ನಾಟಕದ ಪ್ರತಿ ಡಿಸ್ಟ್ರಿಕ್ಟ್ಲ ಪ್ರೋಗ್ರಾಮ್ ಅಂತಾರೆ ಉಂಡಿಗೆ ಅಂಚನೆ ಡೆಲ್ಲಿಡ್ ಕನ್ನಡ ಸಂಘ ಚಂಡೀಗಢ ನಮ್ಮ ಕಲ್ಚರಲ್ ಡಿಪಾರ್ಟ್ಮೆಂಟ್ ಕರ್ನಾಟಕ ಒಂದು ಹರಿಯಾಣ ಕಲ್ಚರಲ್ ಡಿಪಾರ್ಟ್ಮೆಂಟ್ಗೆಲ್ಲ ಹಾಲ್ ಕೊಡೋದು ಒಳ್ಳೆಯದು UP ಹಾಲ್ ತಿಕ್ಕೊಂಡು ನಂಗೆ ಬುಕ್ಕ ಡೆಲ್ಲಿಡ್ ಹಾಲ್ ಉಂಟು ಹರಿಯಾಣದ ಹಾಲ್ ಉಂಟು ಗುರುಗಾಂವ್ ಹಾಲ್ ಉಂಟು ಅಂಚೇನು ಹೇಳ್ತಾರ ನಮ್ಮ ಸಂಸ್ಕೃತಿನ ಧ್ವಜಾರ ನಮ್ಮ ತುಳು ಸಂಸ್ಕೃತಿಯ ಅಂದ್ರೆ ಭಾಷೆ ಸಂಸ್ಕೃತಿನ ಬೇತೆ ಸಂಸ್ಕೃತಿ ಈ ದಸರಾದ ಪೊರ್ತುಗು ಧ್ವಜಪೋಳಿ ಪಂಪಣ ನೆತ್ತು ಕೊಡಕ್ಕೆ ಅಲ್ಪ ಡಿಶನ್ ಜೊತೆಂಡಿದೆ ಕನ್ನಡ ಸಂಘದಾಗಲಿ ನಮ್ಮಂಚದಾಗಲಿ ಎಲ್ಲ ಬರ್ಪುಣ ಅಂತಿತ್ತಂದ ಐಕೆ ಅಲ್ಪಡ್ದು ಲೆಟರ್ ಕಡಪು ಆಗಲಿ ಮುಡ್ಪಡ್ದು ಬರ್ಪುಣ ಪೋಪುನ ಖರ್ಚಿ ಪ್ಲಸ್ ಅಗ್ಲಿಗೆ ಸ್ಪೆಷಲ್ ಆಯ್ತು ಐಕೆ ಹೊನರಿಯಮ್ಲ ಕೊರ ತಯಾರುಳ್ಳೇದು ಅಂತ ಹೇಳ್ತಾರ ನಮ್ಮ ತುಳುತ ಭಾಷೆ ನಮ್ಮ ಕನ್ನಡದ ಭಾಷೆ ಪೂರ ಭಾರತಾಂಬೆಗೆ ನಮ್ಮ ಕನ್ನಡ ತಾಯಿನ ನನ್ನ ಮಾಂತಿರ್ಲ ನಮ್ಮ ಜೊತೊಂದು ಹೋಯಿ ಐಕೆ ನಮ್ಮ ವಿವೇಕರೈಕ್ಲೆ ವೈಸ್ ಚಾನ್ಸಲರ್ ಆತಿತ್ತು ನಂಚಿನಾರು ಅಂಚನೆ ಬೇತೆ ರಾಮಕೃಷ್ಣ ಆಚಾರ್ಯರು ಅಂಚನೆ ಮಾಂತ ತುಳು ನಮ್ಮ ತುಳು ಅಕಾಡೆಮಿ ಅದಕ್ಕ ಒಂದು ನಾನು ಐತೊಟ್ಟಿಗೆ ಏನು ನಮ್ಮ ಅಂದ್ರೆ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಡೆಲ್ಲಿ ಯೂನಿಟ್ ಬಂತೆ ಅದನ್ನಾಗ ಆಯ್ತು ಯೂನಿಟ್ ತಂದಿಟ್ಟು ಅಬ್ಸರ್ವರ್ ಅದನ್ನು ಬಂದಿರಿ ಅನ್ಬಿಟ್ಟೆ ಕೆಲಸ ಮಾಡ್ತಿರ್ತಾರೆ ನಿಂಗೆ ಅಬ್ಸರ್ವ್ ಪೂರ್ತಿಂದು ಇತ್ತೆಲ್ಲ ತುಳು ನಮ್ಮ ಡೆಲ್ಲಿದ ಕನ್ನಡ ಸಾಹಿತ್ಯ ಪರಿಷತ್ ಇಲ್ಲಿ ಕೆಲಸ ಮಾಡ್ತುಂಟು ಅಪ್ಪಗ ಒಂದು ಆಲ್ ಇಂಡಿಯಾ ನೆಟ್ ಇತ್ತು ನಂಚಿನ ಮಹೇಶ್ ಜೋಶಿ ಇತ್ತೆ ನಮ್ಮ ಸಾಹಿತ್ಯ ಪರಿಷತ್ತ ಚೇರ್ಮನ್ ಅವು ಭಾರಿ ನಲ್ಕೊಂಡಿ ಒಂದು ಅನುಕೂಲ ಆಗಬೇಕು ಅಂತ ಏನು ಹೇಳ್ತಾವ್ರ ನಮ್ಮ ತುಳುತಿಗೆ ಕನ್ನಡನು ನಮ್ಮ ದೇಶ ಮುಟ್ಟ ದೇಶ ಮಾತ ಕೊಟ್ಲ ತಮಿಳ್ನಾಡು ಆವಡು ಗುಜರಾತ್ ಆವಡು ಮಹಾರಾಷ್ಟ್ರ ಆವಡು ಒಂದು ಗೋವಾ ಆವಡು ಬಾಂಬೆ ಆವಡು ಮಾತ ಕೊಡಿಕ್ಲ ನಂಗೆ ಒಂದು ಮಾಡ್ಕೊಳ್ಳಿ ಕಮ್ಮಿಡ್ 1 ಕೋಟಿ ಮಿತ್ತು
ನಮ್ಮ ಭಾಷೆ ತುಳು ಭಾಷೆಯನ್ನು ಪೂರ ದೇಶದ ಪಾತ್ರ ಅಂಚೆ ಅವರ ನಮ್ಮ ಭಾಷೆಗೆ ಒಂದಿಟ್ಟು ಒಂದು ಜಾಗೃತಿ ಕೊಡೋದು ಪ್ರಯತ್ನ ಮಾಡ್ತಿನ ನಮ್ಮ ಪ್ರಯತ್ನವು ಕಾವಂದೇರು ರಾಜ್ಯಸಭಾ ಮೆಂಬರ್ ಆಗಿರ್ತಾವ ಆಯ್ತು ಅವ್ರಿಗೆ ಅನುಕೂಲ ಆಗೋದು ಅಂಚನೆ ನಮ್ಮ MP ನಳಿನಿ ಕಟೀಲ್ ರೈಟ್ ಕೆಲಸ ಮಾಡ್ತೇವೆ ಅಂಚನೆ ಬುಕ್ ಅಂಬೇರು ನಮ್ಮ ಅಂಬೇರು ಸದನ ಗೌಡ ಮಿನಿಸ್ಟರ್ ಆಗಿದ್ದಾಗ ಆಯ್ತು ಬೇಲೆ ಮಂತಿದ್ದೇವೆ ಏನು ಅಂತ ಮಾಂತಿರಲ್ಲ ನಮ್ಮ ಕೇರಳದ MP 6 ಲಕ್ಷ ಕೆಲಸ ಮಾಡ್ತೇವೆ ಕಾಸರಗೋಡು ಕರ್ನಾಟಕ ಸೀರೋಡು ಬಂತಂದು ಮಹಾಜನ ಸಮಿತಿ ಗೊತ್ತುಂಟಲ್ಲ ಅವು ಒಟ್ಟಿಗೆ ಅಪ್ಪನ ಬೇಟೆ ತಂದು ಒಂದು ಹಾಕೊಂಡು ಆಂಡ ಕಾಸರಗೋಡು ಡಿಸ್ಟಿಕ್ ನಮ್ಮ ದಕ್ಷಿಣ ಕನ್ನಡದ ಒಂಜಿ ಜಿಲ್ಲೆದ ಒಂಜಿ ಭಾಗನೇ ನಮ್ಮ ಹೆಣ್ಣುಪ ಅಂಚನೆ ಉಡುಪಿ ನಮ್ಮ ದಕ್ಷಿಣ ಕನ್ನಡ ಬೇರೆ ವಿಭಾಗ ತಗೊಂಡ್ಲ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆನೇ ದಕ್ಷಿಣ ಕನ್ನಡ ಜಿಲ್ಲೆ ದೇಶದ ಒಂಜಿ ಹೃದಯ ಪೂರ ನಮ್ಮ ದೇಶದ ಏನು ಬೇತೆ ಬೇತೆ ಕೊಡಿಟ್ಟು ಪೊತ್ತು ತೂತೆ ನಮ್ಮಂಚಿನ ಒಂಜಿ ಬೇತೆ ನಮನೆ ಹೃದಯ ಮಾತ ಜಾತಿ ಮಾತ ಭಾಷೆ ಒಟ್ಟಾದ ನಡುಪುರಂಚಿನ ಜಾಗ ನಾನು ತೂತುಜಿ ಅಂಚೇಳ್ತಾರ ನಾನು ಒಂಜಿ ಹಳ್ಳಿ ಮಾಡವು ಪುತ್ತೂರ್ದು ಒಂಜಿ 10 ಕಿಲೋಮೀಟರ್ದ ಜಾಗ್ರತೆ ನಾನು ಹೋಗ್ತಾನೆ ಮಾಡ ಒಂದಂತ ತಪ್ಪುದಾರು ಅಥವಾ ಒಂದು ಮುಳಿ ಭಾರಿ ಬಿತ್ತೊಂದಿನ ಮಾಡ ಅವನು ಅಂತಂದು ಅಂಚೇಳ್ತಾರ ಇತ್ತೆ ಆ ಜಾಗೆ ಒಂದು ರೀತಿಯಲ್ಲಿ ಭಾರಿ ಸ್ಕೂಲು ಪ್ರೈಮರಿ ಸ್ಕೂಲ್ ಇತ್ತು ಇತ್ತು ಕಾಲೇಜ್ ಮುಟ್ಟ ಆಗ್ತದೆ ಪೂರ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಮಾಡವುದನ್ನು ಪುದಾರು ಗೊತ್ತಿದೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಸಾಧಾರಣ ಮಾಡವು ಅನ್ಕೊಂಡ ಜಾಗನ ಉದಾಹರಣೆ ಕೇನಂದರೆ ಇರ್ತಾರೆ ನಮ್ಮ ಊರು ಹುಡುಕೆ ಒಂದು ನಮ್ಮ ಭಾರಿ ಕಲ್ಚರಲ್ ಒಂಜೆ ಕೆಲಸ ಮಾಡ್ತೈತನ್ನ ಮುತ್ತಪ್ಪ ರೈತರು ಆ ಶಾಲೆಡ್ ಕಲ್ತಾನೆ ಆರಣ ಜನ ಗೊತ್ತಿದ್ದ ಏರ್ಲಿಕ್ಕಿದೆ ಆಂಡೆ ಆ ಇಲ್ಲದ ಪುದಾರು ಕುರಿಯ ಮಾಡವು ಏಳ್ನಾಡು ಗುತ್ತೊಂದು ಮಾಡವು ಏಳ್ನಾಡು ಗುತ್ತೊಂದು ಇದ್ದಾಗ ಪುತ್ತೂರು ಮಾಲಿಂಗೇಶ್ವರಡ್ ಜಾತ್ರೆ ಕೊಡ್ತು ಒಂಜಿ ದಿನ ಅನ್ನ ಸಂತರ್ಪಣೆ ಉಂಟು ಐಕೆ ಕುರಿಯ ಮಾಡವು ಏಳ್ನಾಡು ಗುತ್ತದಲ್ಲ ಪೂರ ಖರ್ಚಿ ಅದು ಏಳ್ನಾಡು ಗುತ್ತ ಮಾತೆಲ್ಲ ಪೂರ್ತಿ ಕೊಡ್ತಾನೆ ನಂಡ ಬೇತೆಲ್ಲ ಕಲೆಕ್ಷನ್ ಮಾಡ್ತಿರ್ತಿ ಪ್ರತಿ ವರ್ಷ ಎಲ್ಲ ಜಾತ್ರೆ ಕೊಡ್ತದ್ದು ಆ ಒಂದು ಅನ್ನ ಸಂತರ್ಪಣೆ ಭಾರಿ ಶೋಕ ನಡ್ಕೊಂಡು ಮಾಲಿಂಗೇಶ್ವರನ ಕೃಪೆಟ್ಟು ನಮ್ಮ ತುಳು ಭಾಷೆ ಪೂರ ದೇಶ ವರ್ಲ್ಡ್ ಭಾರಿ ಶೋಕ ಮೆನಕಡು ಪಣ್ಣತಂದು ಏನೊಂಜಿ ಮಂಜುನಾಥ ಸ್ವಾಮಿಗೆ ಮಾಲಿಂಗೇಶ್ವರ ಪ್ರಾರ್ಥನೆ ಮಾಡ್ತದೆ ನಮ್ಮ ತುಳು ಎರಡು ಒಂದು ಮಲ್ತೊಂದು ಈಗಿನ ಕೈ ಮುಗಿಯೊಂದು ಈ ಒಂದು ಆಪರ್ಚುನಿಟಿ ಕೊಡ್ನಂಚಿನ ಈಗಲೇ ಮಾಂತಿರಗಳ ಸಾವಿರ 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 ನಮಸ್ಕಾರಗಳು ಅನ್ನ ನನ್ನ ಪಾತ್ರ ನಡೆದಾಕ ತಪ್ಪಿತ ನಾನು ಕ್ಷಮೆ ಕೊಡ್ಲಿ ಅಮ್ಮ ಸರ್ ಇರೇನ ಅನುಭವ ಉಳ್ಳವು ಸರ್ ಅವಿಟ್ಟನ್ನು ಒಂತೆ ಇಂಕ್ಲೆನತಿಗೆ ಪಟ್ಟು ನಿನಕ್ಕೆ ಇರೆಗ್ ಸೋಲೈತು ಸೊಲ್ಮೆ ಸಂದ ಒಂದುಲ್ಲೆ ಈರು ಬತ್ತಿನವು ಇಂಕ್ಲೆನ ವೆಬಿನಾರ್ದ ಪೆರ್ಮೆ ಪಂದೆ ಪನ್ನೊಲಿ ನನ್ನ ಮೂಚಿ ವಾರಡು ನೂದನೆ ವೆಬಿನಾರ್ಗ್ ಬಾರಿ ಗೆಲ್ಮೆನದ ಭಾವಡು ಎದುರ್ತು ಒಂದುಲ್ಲ ಈ ಮೂಚಿ ವಾರಡ್ಲ ಮಾತೆರ್ಲ ಸೇರ್ದು ವೆಬಿನಾರ್ನ ಯಶಸ್ವಿ ಹೊರಡು ಪಂದ್ ಕೇನೊಂದುಲ್ಲೆ